ಇತ ಬ್ರಹ್ಮನ್ ಪರಮಾತ್ಮ ಭಗವಾನುಡು ಐತ ಮೋಸ್ಟ್ ಒಂದು ಇತ್ತಿನೆಟ್ ಭಗವಾನ್ ಭಗವಾನ್ ದಾಯಿಗ್ ದಾಯಿಗ್ ಭಗವಾನ್ ದಾಯಿಗ್ ಆತ್ ಒಂದು ಷಡೈಶ್ವರ್ಯ ಅವು ಮಾತ್ರನಾ ಚಟುವಟಿಕೆ ಚಟುವಟಿಕೆ ಮಾಲ್ತನ ದಾದ ಹಾಪುಂಡು ನಮಕ್ ಭಗವಂತ ಲೀಲೆ ಮಾಲ್ತನ ನಮಕ್ ದಾದ ಬೆನಿಫಿಟ್ ಉಂಟು ನಮಗ್ ಗೊತ್ತಾಪುಂಡು ಏರಂದು ಹಾಪುಂಡು ಬೊಕ ಬೇತ ನಮಕ್ ಖುಷಿ ಹಾಪುಂಡು ರೈಟ್ ಭಗವಂತ ಬೆಣ್ಣೆ ಚೋರಿ ಮಲ್ಪುನ ಅವು ಮಾತ ನಮ್ಮ ಲೀಲೆಕ್ಕೆ ನಮಕ್ ಖುಷಿ ಹಾಪುಂಡು ಕರೆಕ್ಟಾ ನಾವ್ ಖುಷಿ ಹಾಪುಜ ಭಗವಂತ ಐಕೋಸ್ಕರ ಸಚ್ಚಿತ್ ಆನಂದದಾದ ಉಂಡು ಆನಂದ ಭಗವಂತನ ಒಂಜಿ ಭಗವಾನ್ ರಿಯಲೈಸೇಷನ್ ನಮಕ್ ತಿಕ್ಕೊಂಡು ಓಕೆ ಐಕೋಸ್ಕರ ಅವನ್ನ ನಮ್ಮ ಅಲ್ಪ ತೂಪುನ ಓಕೆ ಇತ್ತ ಐನ್ ಓವಿತ್ತಂಡ ಐನ್ ಡೌಟ್ಸ್ ರೀಸನ್ಸ್ ಯಾನ್ ಯುದ್ಧ ಮಲ್ಪುಜಿ ಅಂತ ಪನ್ನೆಕ್ ಕಂಪ್ಯಾಷನ್ ಕುಟುಂಬ ಸಂಪ್ರದಾಯ ನಾಶ ಡಿಸಿಷನ್ ವೆರಿ ಗುಡ್ ಮತ್ತ ನಮ್ಮ ತೂದಿತ್ತ ಕೊಡಿದ ಕ್ಲಾಸ್ ಐಟರ್ದು ಒಂಜಿ ಆತುಂಡು ಓ ಒಂಜಿ ಆತಿನಿ ವಿಚ್ ವಾಸ್ ದ ಒನ್ ಕಂಪ್ಯಾಷನ್ ಐಕ್ ಕೃಷ್ಣ ದಾದ ಪಂಡೆರ ದಾದ ಆನ್ಸರ್ ಕೊರಿಯರಾರು ನಮ್ಮ ಆತ್ಮ ದೇಹಾತ್ ನಮ್ಮ ಆತ್ಮ ಆತ್ಮದ ಒಂಜಿ ಏರ್ ಪಂತಾರ ಒಂಜಿ ಕ್ವಾಲಿಟಿ ಓ ಆತ್ಮದ ಕೃಷ್ಣ ಬೇತೆ ಬೇತೆ ಐತ ಒಂಜಿ ಸಿಂಪ್ಟಮ್ಸ್ ಆತ್ಮದ ಸಿಂಪ್ಟಮ್ಸ್ ಪಂತೇರ್ ಶ್ಲೋಕ ಗೊತ್ತುಂಡ ಗೊತ್ತುಂಟು ನೈನಂ ಚಿಂದಂತಿ ಶಸ್ಯಾನಿ ಮುಂದಾತಿ ಪಾವಕ ನತೇನಂ ಕ್ಲೇದಯಂತಿ ಅಪೋ ನ ಶೋಷಯತಿ ಶೋಷಯತಿ ವೆರಿ ನೈಸ್ ನೆಕ್ಸ್ಟ್ ಒನ್ ಓವಿತ್ತಂದ್ರೆ ನೋ ಎಂಜಾಯ್ಮೆಂಟ್ ರೈಟ್ ನೋ ಎಂಜಾಯ್ಮೆಂಟ್ ಐಕೋಸ್ಕರ ಭಗವಂತ ದಾದ ಪನ್ಪೆರ್ ಅವೆನ್ ನಮ್ಮ ತೂಯಿ ಒಂದ್ ನಿಮಿಷ ಆರ್ ಪನ್ಪೆರೆಂಚ ಹೆವೆನ್ ಆರ್ ಕಿಂಗ್ಡಮ್ ಇತ ಯುದ್ಧಡ್ ಸೈತುಂಡ ದಾದ ಹಾಪುಂಡು ಅಕ್ಲು ಒಲ್ಪ ಪೋಪೆರ್ ಯುದ್ಧಡ್ ಸೈತುಂಡ ಯುದ್ಧ ಭೂಮಿ ಸ್ವರ್ಗಡ್ ಸುಖನ ದುಃಖನ ದುಃಖ ಪುಣ್ಯ ಮುಗಿಬೇಕಾಗುಲ್ ಪಿರವರ್ ಆತ ಗೊತ್ತು ಕೃಷ್ಣ ಸ್ಟಾರ್ಟಿಂಗ್ ಡವ್ ಮಾತ ಪಂಡ್ರೆ ಪೂಜಾರ್ ಸೆಕೆಂಡ್ ಚಾಪ್ಟರ್ ಅದು ಬಂತಾರೆ ಸ್ವರ್ಗ ಪೋಂಡ ಸುಖನೇ ಸುಖ ಅರ್ಜುನ ಅಂಚದ ಯುದ್ಧ ಮಲ್ಪು ಅದು ಬಂತಾರೆ ಬಿಕಾಸ್ ಕೃಷ್ಣ ಎಂಚಾಂಡಲ ಬೇಗ ಅರ್ಜುನಾಗ ಯುದ್ಧ ಮಲ್ಪುಲ ಅಂತ ಪಂತಾರತೆ ಸೊ ಸೈತಂಡನಿಕ್ ಸ್ವರ್ಗ ತಿಕ್ಕೊಂಡು ಅಂತ ಪಂತಾರ ಐಕೋಸ್ಕರ ನಮ್ಮ ತೂಪ ಕೌರವನಕಲ್ ಸೈತ ಇಬಕ ಅಕ್ಲೆಗ್ ಸ್ವರ್ಗ ತಿಕ್ಕೊಂಡು ಕೆಲವರು ಪಾಂಡವನಕ್ಲೆಗ್ ಸ್ವರ್ಗ ತಿಕ್ಕಿಜಿ ಕೌರವನಕ್ಲೆಗ್ ತಿಕ್ಕೊಂಡು ಡೋಂಟ್ ವರಿ ದಾಯ ಪಂಡ ಅಕ್ಲೆಗ್ ಅವು ಇಂಚಿನ ಸ್ವರ್ಗ ಆತ್ಮಲ್ಲಾತ್ ಪಾಂಡವನಕ್ಲೆಗ್ ಗೋಲೋಕನೆ ತಿಕ್ಕಂಡು ವೈಕುಂಠನ ತಿಕ್ಕಂಡು ರೈಟ್ ಸೊ ಆತ್ಮಲ್ಲ ವಿಷಯದ ಅನ್ನತ್ ಸ್ವರ್ಗ ತಿಕ್ಕುನ ಪಾಂಡವನಕ್ಲೆಗ್ ಅಂಡ ಬಟ್ ಅಕಲ್ ಧರ್ಮ ಯುದ್ಧ ಮಲ್ತೊಂದಿಟ್ಟರತೆ ಅದ್ ಧರ್ಮಯುದ್ಧ ಮಲ್ಪುನಾಗ ಅಕ್ಲೆಗ್ ಸ್ವರ್ಗ ತಿಕ್ಕುನ ಸಹಜ ಅಂದು ಪಂಪರ್ ಕೃಷ್ಣ ಐಕೋಸ್ಕರ ಐತೆ ನಮ್ಮ ತೂಯಿ ಶ್ಲೋಕ ಉಂಡಲ್ಪ ಒಂಜಿ ಎಂಚ ಪಂಡ ಕೃಷ್ಣ ಪನ್ಪೇರ್ ಈ ವಿನಿ ಸೈತುಂಡ ಯುದ್ಧಡ್ ಅರ್ಜುನ ಹತೋವ ಪ್ರಾಪ್ಸಿ ಸ್ವರ್ಗ ನಿಕ್ ಸ್ವರ್ಗ ತಿಕ್ಕೊಂಡು ಸೈತುಂಡ ಇಜಿಂದ ಜಿತೋವ ಬುಕ್ಷೆ ಮಹಿ ಪಂಡ ವಿನಿ ವಿನ್ ಅಂಡ ಇಫ್ ಯು ವಿನ್ ಹತೋವ ಪ್ರಾಪ್ಸಿ ಸ್ವರ್ಗ ಈ ಸೈತುಂಡ ವಿನ್ ನಿಕ್ ಸ್ವರ್ಗ ತಿಕ್ಕೊಂಡು ಜಿತ್ವಾ ಬೋಕ್ಷಸ್ಯ ಮಹಿ ಪಂಡ ನಿಕ್ ವಿನ್ ಅಂಡ
ಒಂದು ರಾಜ್ಯ ತಿಕ್ಕೊಂಡು ಫುಲ್ ಐತೆ ಸ್ವರ್ಗಡ್ಲ ಚೂರ್ ಪೊರ್ತುಗು ಸುಖ ತಿಕ್ಕೊಂಡು ಇವನ್ ರಾಜ್ಯ ಅಲ್ಲ ರಡ್ಡೆಲ್ಲ ಟೆಂಪರರಿ ಆತೆ ರಡ್ಡೆಲ್ಲ ಶಾಶ್ವತ ಆತ ಇವನ್ ಒಂಜಿ ಕಿಂಗ್ಡಮ್ ಇತ್ತುಂಡಲ್ಲ ಶಾಶ್ವತ ಆತ ಒಂಜಿ ಸ್ವರ್ಗ ತಿಕ್ಕೊಂಡಲ್ಲ ಅವಲ ಶಾಶ್ವತ ಆತ ಐತ ಬೊಕ್ಕ ಕೂಡ ವರ ಭೂಮಿಗ್ ಬರೋಡಾಪು ರೈಟ್ ಐಕೋಸ್ಕರ ಕೃಷ್ಣ ಪನ್ಪೇರು ಸುಖ ತಿಕ್ಕೊಂಡತ್ತ ಅರ್ಜುನ ತಸ್ಮಾದ್ ಉತ್ತಿಷ್ಟಕೊಂಡಿ ಐಸ್ಕೋಸ್ಕರ ಲಕ್ಕದ ಯುದ್ಧ ಮಲ್ಪು ನಿಶ್ಚಯಡ್ ಯುದ್ಧ ಮಲ್ಪು ದೃಢ ಮನಸ್ಸಡ್ ಸೊ ವಿನ್ನಾಂಡ ಸ್ವರ್ಗ ತಿಕ್ಕೊಂಡು ಸೈತುಂಡ ರಾಜ್ಯ ತಿಕ್ಕೊಂಡು ಅವಶ್ಯ ವದಂಶ್ಚ ಬಾಹು ವದಿಷ್ಯಂತಿ ತವ ಹಿತ ನಿಂದಂತಿ ತವ ಸಮರ್ಥ್ಯಂ ತಥೋ ದುಃಖಾಂತರಂ ನುಕಿಂ ಇಫ್ ವಿನಿ ಸೈತುಂಡ ವಿನ್ನಾಂಡ ಸುಖ ತಿಕ್ಕೊಂಡು ವಿನಿ ಈ ಒಂದು ಜಾಗಡ್ದ ಪಿದಾಯ್ ಪೋಂಡ ಪಂಡ ಯುದ್ಧ ಭೂಮಿಡ್ದು ಬಲ್ತದ ಪೋಂಡ ದಾದಾಪುಂಡು ದುರ್ಯೋಧನ ನಕಲ್ ಕರ್ಣ ನಕಲ್ ನಿನ್ನಂತೂದ್ ಇನ್ಸಲ್ಟ್ ಮಾಡ್ತಾರ ಒಂದು ತೂಲೆ ಕ್ಷತ್ರಿಯ ನಕಲ್ ಅಕಲ್ ದಾದಲ ಸಹಿಸೋಲಿ ಅಂಡ್ ಅಕಲ್ನ ಇನ್ಸಲ್ಟ್ ಅಕಲ್ ಸಹಿಸುಜೇರ್ ಐಕೋಸ್ಕರ ಕೃಷ್ಣ ಪಂಪನು ಈ ವಿನಿ ದೂರ ಪೋಂಡ ನಿಕ್ ಅನ್ಕೈಂಡ್ ವರ್ಡ್ಸ್ ಬೊಡ್ಚಾಂದಿನ ಉದಾರಿಡ್ದಲೆ ಪೂಯರ್ ಜನಕಲ್ ಬೊಕ್ಕ ಅವು ನಿಕ್ ಸಹನೆ ಮಲ್ಪರ ಆಪುಜಿ ಅರ್ಜುನ ಇಟ್ ವಿಲ್ ಬಿ ಮೋರ್ ಪೇನ್ಫುಲ್ ಸ್ಕ್ರಾನ್ ಯುವರ್ ಎಬಿಲಿಟಿ ಪಂಡ ನಿನ್ನ ಒಂಜಿ ಎಬಿಲಿಟಿ ದಾದ ಉಂಡು ಐತ ಮಿತ್ತು ಪ್ರಶ್ನೆ ಬರ್ಕೊಂಡು ಇನ್ನೊಂಜಿ ಶಕ್ತಿದ ಮಿತ್ತು ಪ್ರಶ್ನೆ ಬರ್ಕೊಂಡು ಸೊ ದಾದ ಆಪುಂಡು ವಾಟ್ ಕುಡ್ ಬಿ ಮೋರ್ ಪೇನ್ಫುಲ್ ಐತಡ್ದು ಜಾಸ್ತಿ ನಿಕ್ ದಾದ ಒಂಜಿ ಕಷ್ಟ ಆವೊಲಿ ಅಂದ್ ಪನ್ಪೇರ್ ಐತ ಬೊಕ್ಕ ನಮ್ಮ ತೂಪ ಥರ್ಡ್ ಒನ್ ಇತ್ತಂಡು ಥರ್ಡ್ ಒನ್ ಪಾಪ ಬರ್ಪುಂಡು ಐಕೋಸ್ಕರ ಮುಲ್ಪ ನಮ್ಮ ಫಸ್ಟ್ ಚಾಪ್ಟರ್ ಆತ ತಾಯಿ ಅಂತ ತೂದಿತ ರೈಟ್ ಆತ ತಾಯಿ ಏರವ್ ಆತ ತಾಯಿ ಪಂಡ ಆತ ತಾಯಿನ ಬೆಂಕಿ ಕೊರ್ಪೇರು ವಿಷ ಕೊರ್ಪಿನಗಳು ವೆರಿ ಗುಡ್ ವಿಷ ಕೊರ್ಪಿನ ಇಲ್ಲ ಶ್ರೀ ಅಪಹರಣ ಶ್ರೀ ಅಪಹರಣ ಅದು ಟೈಪ್ ದ ಉಂಡತೆ ಟೈಟ್ ಒಂಜಿ ಇಲ್ಲಾಗು ತೂ ಕೊರ್ಪುನಕ್ಕಲ್ಲ ಉಳ್ಳೇರ್ ಆತ ತಾಯಿ ಅಂತ ಅಂಕಲೆ ಕೃಷ್ಣದಾದ ಪನ್ಪರ್ ಇಮಿಡಿಯೇಟ್ಲಿ ಆಗ್ಲೇನ್ ಕೆರೋಡು ಅಂತ ಅವ್ ಆಕ್ಚುಲಿ ಪಾಪ ಕರ್ಮ ಅಂಚ ಮಲ್ಪರ ಬಲ್ಲಿ ಆಂಡ ಇತ ಹನುಮಂತ ಆರ್ಲ ಫುಲ್ ಅಂಕಾಕ್ ತೂ ಕೊರಿಯರ್ ಜನಕ್ಕಲಿತ್ತೆ ಅರೆಗ್ ಪಾಪ ಬತ್ತಂಡ ದಾಯಗ್ ಅದು ಭಗವಂತಗೋಸ್ಕರ ಭಗವಂತಗೋಸ್ಕರ ಮಲ್ದಿನಿ ರೈಟ್ ಇನಿ ನಮ್ಮ ತೂಪ ಇಂಡಿಯಾದ ಒಂಜೊಂಜಿ ಭಾರತದ ಒಂಜೊಂಜಿ ರೋಡ್ ಹನುಮಂತನ ಒಂಜೊಂಜಿ ಮಂದಿರ ಉಂಡು ರೈಟ್ ಆತ ನಮ್ಮ ಸೆಲೆಬ್ರೇಟ್ ಮಲ್ಪ ಇನಿ ಹನುಮಂತ ಜಯಂತಿ ರೈಟ್ ಹನುಮ ಜಯಂತಿ ಸೊ ಮಾತೆರ್ಲ ಇನಿ ಹನುಮಂತ ಡಕ್ಕೇನ್ಲೆ ಎಂಕ್ ಭಕ್ತಿ ತಿಕ್ಕಡೆ ಎಂಚ ಹನುಮಂತ ದಿನೋಲ ರಾಮನ ಪುದಾರ್ ಒಂಜಿ ಸೆಕೆಂಡ್ ಬುಡಂದೆ ರಾಮನ ಜಪ ಮಲ್ಪೆರ್ ಅಂಚೆ ಎಂಕ್ ಹರೇ ಕೃಷ್ಣ ಮಹಾಮಂತ್ರದ ಜಪ ಮಲ್ಪೆರ ಶಕ್ತಿ ಕೊರ್ಲೆ ಅಂತ ಕೇನ್ಲೇನಿ ಡೆಫಿನೆಟ್ಲಿ ನಮ್ಮಕ್ಕ ಅವ್ ಕೊರ್ಪೇರ್ ಬಿಕಾಸ್ ಈಸ್ ದ ಗ್ರೇಟೆಸ್ಟ್ ಸರ್ವೆಂಟ್ ನಮ್ಮ ದಾಸ್ಯ ರಸಾಡ್ ಬಂದಾಗ ಫಸ್ಟ್ ಪುದಾರ್ ಬರ್ಪುನ ಹನುಮಂತನ ರೈಟ್ ನಮ್ಮ ಒಂದು ಜೀವನ ಆಪಿನದಾದ ಜೀವರ ಸ್ವರೂಪ ಕೃಷ್ಣರ ನಿತ್ಯ ದಾಸ ನಮಕ್ ದಾಸ ಆವಡು ಭಗವಂತನ ಇಟ್ ಇಸ್ ಶ್ರೇಷ್ಠ ದಾಸನ ವೈಷ್ಣವಸ್ ಆಲ್ವೇಸ್ ಟೇಕ್ ದ ಶೆಲ್ಟರ್ ಆಫ್ ಎಲ್ಡರ್ ವೈಷ್ಣವಸ್ ನಮ್ಮಡ್ದ ಜಾಸ್ತಿ ಐದರ್ ಏಜ್ ಜಾಸ್ತಿ ಇಜಿಂದ ಅಕ್ಕಲ್ನ ಒಂಜಿ ನಾಲೆಡ್ಜ್ ಜಾಸ್ತಿ ನಮ್ಮಡ್ದು ಜಾಸ್ತಿ ಅರೆಗ್ ನಾಲೆಡ್ಜ್ ಉಂಡು ನಮ್ಮಡ್ದು ಜಾಸ್ತಿ ಅಕ್ಲೆಗೆ ಎಕ್ಸ್ಪೀರಿಯನ್ಸ್ ಉಂಡು ಭಕ್ತಿಡ್ ಸೊ ವಿ ಹ್ಯಾವ್ ಟು ಟೇಕ್ ದೇರ್ ಶೆಲ್ಟರ್ ನಮ್ಮ ಅಂಚಿನ ಒಂಜಿ ವೈಷ್ಣವನಕ್ಕೆಲ್ಲ ಆಶ್ರಯ ನೋಡ್ರಿ ಸೊ ಹನುಮಂತ್ ಆರ್ ಶ್ರೇಷ್ಠ ಡಿವೋಟಿ ಅಂಚಾದ್ ನಮ್ಮ ಟ್ರೈ ಮಲ್ಪುಗ ಆರ್ ಏಂಚ ದಿನೋಲ ಒಂಜಿ ಸೆಕೆಂಡ್ ಬುಡಂದೆ ಎವ್ರಿ ಟೈಮ್ ರಾಮನಾಮದ ಜಪ ಮಲ್ತೊಂದಿಪ್ಪೇರ್ ಅಂಚನೆ ನಮ್ಮ ಹರೇ ಕೃಷ್ಣ ಮಹಾಮಂತ್ರದ ಜಪ ನಮ್ಮ ಬಾಯಿಗ್ಲ ಬರಾಡ್ ಅಂದ್ರೆ ನಮ್ಮ ಕೇನುಗಾರಡ ಸೊ ವಿ ಸಿ ರೈಟ್ ಆರ್ ಅವು ಪಾಪ ಲೆಕ್ಕ ತೋಜುಂಡು ಬೇತಕ್ಲ ಇಲ್ಲಾಗ ತೂಕೋರ್ನ ಬಟ್ when it comes to service ಭಗವಂತಗೋಸ್ಕರ ಮಲ್ತಂಡ ಅವು ಶ್ರೇಷ್ಠ ಮತ್ತೆ ಬೊಕ್ಕ ಇವನ್ ವಿಭೀಷಣ ಲಂಚನ್ ದಾದ ವಿಭೀಷಣ ಆನ ಒಂಜಿ ಕುಲನ್ ಬುಡ್ದು ಶತ್ರುಡ ಪೋಯರ್ ಇಟ್ಸ್ ಆಕ್ಚುಲಿ ಅಂಚ ಮಲ್ಪೆರ ಬಲ್ಲಿ
ಇರ್ಲ ಮತ್ತೆ ನಮ್ಮ ಶತ್ರುಡ ಪೋದು ಪಾತೆರ್ನ ಅಂಚ ಮಲ್ಪೆರೆ ಬಲ್ಲಿ ಆಂಡ ವಿಭೀಷಣ ಅಂಚ ಮಲ್ತೆರ್ ರಾವಣನ ಶತ್ರು ಪೋದು ಆಂಡ ಇನಿ ನಮ್ಮ ತೂಪ ಶ್ರೀಲಂಕಾಡ್ ವಿಭೀಷಣನ ಒಂಜಿ ಮಂದಿರ ಉಂಡು ವೈ ರಾವಣನ ಒಂಜಿ ಮಂದಿರಲ್ಲಿ ಇಜ್ಜಿ ಶ್ರೀಲಂಕಾಡ್ ವಿಭೀಷಣನ ಉಂಡು ವೈ ಬಿಕಾಸ್ ಆರ್ ಧರ್ಮಗೋಸ್ಕರ ಭಗವಂತನಲ್ಪ ಅಂಚ ನಮ್ಮ ಧರ್ಮಗೋಸ್ಕರ ಕೆಲವರ ದಾದಾಪುಂಡು ಚೂರ್ ಅವ್ ಪಾಪ ಲೆಕ್ಕ ತೋಜುಂಡ ಆಂಡ ಅವ್ ಪಾಪ ಸೊ ನೇಹಾಭಿಕ್ರಮ ನಾಶೋ ಸ್ತ್ರೀ ಪ್ರತ್ಯವಾಯೋ ನ ವಿದ್ಯತೆ ಸ್ವಲ್ಪಮಪ್ಯಸ್ಯ ಧರ್ಮಸ್ಯ ತ್ರಾಯತೆ ಮಹತೋ ಭಯಾತ್. ಕೃಷ್ಣ ಪನ್ಪೇರ್ ನೇಹಾಭಿಕ್ರಮ ನಾಶೋಸ್ತಿ ಒಂದು ಒಂಜಿ ದಾರಿಡ್ ದುಂಬು ಪೋಂಡ ಅಂಡ ಭಕ್ತಿಯೋಗಡ್ ದುಂಬು ಪೋಂಡ ಪ್ರತ್ಯವಾಯೋನ ವಿದ್ಯತೆ ಲಿಟಲ್ ಅಡ್ವಾನ್ಸ್ಮೆಂಟ್ ಜಾಸ್ತಿ ಕೊಡ್ಚಿ ಚೂರ್ ಅಡ್ವಾನ್ಸ್ ಮಲ್ತಂಡ ಚೂರ್ ಭಕ್ತಿಯೋಗ ಮಲ್ತಂಡ ಸ್ವಲ್ಪಮಪ್ಯಸ್ಯ ಧರ್ಮಸ್ಯ ಚೂರ್ ತ್ರಾಯತೆ ಮಹತೋ ಭಯಾತ್. ಭಯಾತ್ ಪಂಡ ಬಿಗ್ಗೆಸ್ಟ್ ಫಿಯರ್, ಮಹತೋ ಭಯಾತ್ ಇಚ್ಚಿನೆಟ್ಟು ಜಾಸ್ತಿ ಓಡಿಗೆದ ಒಂಜಿ ಇಂದಟ್ ನಮ್ಮ ಬಚಾವಪ್ಪ ಹೊರದಾದ ಅಂಡ್ ಪ್ರಭುಪಾದ್ ಸ್ಟಾರ್ಟಿಂಗ್ ಇನಿಷಿಯಲಿ ಯಾರ್ ಕ್ಲಾಸಸ್ ಗೆ ತಂದಾಗ ಕ್ಲಾಸ್ ಪಂಡ ಕ್ಲಾಸ್ ಗೆ ತಂದು ಇತ್ತಿಜೇರ ಆರ್ ಜಸ್ಟ್ ಕೀರ್ತನ್ ಮಲ್ತೊಂದಿತ್ತಾರ ದಾದ ಹಿಪ್ಪಿನಕ್ಲೆಗ್ ದಾದ ಕ್ಲಾಸ್ ಗೆ ತಂದು ಸೊ ಆರ್ ಜಸ್ಟ್ ಕೀರ್ತನೆ ಮಲ್ತೊಂದಿತ್ತಾರ 3 ಗಂಟೆ ದಿನೋಲ ಕೀರ್ತನೆ ಮಲ್ತ ಐಬೊಕ್ಕ ಲಾಸ್ಟ್ ಗೆ ಎಂಡ್ ಐಬೊಕ್ಕ ಮಾತೆಲ್ಲ ಪೋನಾಗ ಆರ್ ಪನ್ಪೆರ್ ಎವ್ರಿ ಡೇ ಡೈಲಿ ನಿಕಲ್ ಬಲ್ಲೆ ನಿಕಲ್ ಒಂಜಿ ಬಿಗ್ಗೆಸ್ಟ್ ಇತ್ತೆನೆಟ್ಟು ಮಲ್ಲ ಒಂಜಿ ಫಿಯರ್ ಹಿಡ್ದು ಪಿರಪೊಪ್ಪಾರ್ ಯು ವಿಲ್ ಬಿ ಡೇಂಜರಸ್ ಇರ್ನ ಒಂಜಿ ಮಸ್ತ್ ಡೇಂಜರ್ ಇತ್ತಿನ ಹಿಡ್ದು ಇರೆಗ್ ಬಚಾವ್ ಹಾಕೊಂಡು ದಿನೋಲ ಬಲ್ಲೆ ಅಂತ ಪ್ರಭುಪಾದ್ ಪನ್ಪರ್ ಅಂಚ ಆರ್ 3 4 5 ದಿನ ಅಂಚನೆ ಪಂಡದ್ ಆಜಿನೆತ್ತ ದಿನ ಒಂಜಿ ಸೇಮ್ ಸೆಂಟೆನ್ಸ್ ಇಫ್ ಯು ಕಮ್ ಡೈಲಿ ವಿಲ್ ಬಿ ಸೇವ್ ಫ್ರಮ್ ಬಿಗ್ಗೆಸ್ಟ್ ಡೇಂಜರ್ ಅಂತ ಪನ್ನೊಂದಿತ್ತಾರೆ. ಅಂಚ ಆಜಿನೆತ್ತ ದಿನ ಒಂಜಿ ಜನ ಲಕ್ಕದ್ ಪಂಡ್ಯಾರ್ಗೆ ಪ್ರಭುಪಾದ್ ಇಡೀ ದಿನೋಲ ಇರ್ ಪನ್ಪರ್ ಬಿಗ್ಗೆಸ್ಟ್ ಡೇಂಜರ್ ಅಂತ ದಾದ ಬಿಗ್ಗೆಸ್ಟ್ ಡೇಂಜರ್ ದಾದ ಉತ್ತರ ಒಪ್ಪೊಲಿ ಪ್ರಭುಪಾದ್ನ ಓ ಬಿಗ್ಗೆಸ್ಟ್ ಡೇಂಜರ್ ನಮ್ಮ ಜೀವನಾಡ್ ಆತ್ಮಗ್ ಬಿಗ್ಗೆಸ್ಟ್ ಡೇಂಜರ್ ಓ ಮೃತ್ಯು ಬಂಡ ಫಲ ಮೃತ್ಯು ಬರುವುದು ಪ್ರಾಣಿ ಮೃತ್ಯು ಆಯಿ ಬೋಕ ಪ್ರಾಣಿ ಹೋಗ್ಬಿಡ ಮೃತ್ಯು ಆಗ್ಬೇಕು ನಮ್ಮ ಪ್ರಾಣಿ ಆಪುನ ಇತ್ತೆ ಬಿನಿ ಪ್ರಾಣಿ ಅಂಡ ಯಾನ್ ಪನ್ಪ ಪ್ರಾಣಿದ ಲೈಫ್ ಡೇಂಜರಸ್ ಲೈಫ್ ಅಂದ ದಾಯೆಗ್ ಮನುಷ್ಯ ಬೊಕ ಪ್ರಾಣಿ ಕಂಪೇರ್ ಮಾಡ್ತಂಡ ಪ್ರಾಣಿ ಒಂಜಿ ಲೈಫ್ ಮಸ್ತ್ ಡೇಂಜರ್ ಗೆ ಪ್ರಾಣಿ ಪಂಡ ಭಕ್ತಿ ಮಲ್ಪದರ್ತದೆ ಮನುಷ್ಯ ಲೈಫ್ ಬರ್ತದೆ ನಮ್ಮ ಭಕ್ತಿ ಮಲ್ಪದೆ ಭಕ್ತಿ ಬುಡ್ಲೆ ಐಕ್ ಪಾತರ ಆಪುಂಡ ಪ್ರಾಣಿಗ್ ಕಷ್ಟ ಬತ್ತನ ಪ್ರಾತರ ಅಂಡಲ ಆಪುಂಡ ಐಕ್ ಬುದ್ಧಿ ಉಂಡ ಐಕ್ ಮನುಷ್ಯನ ಲೆಕ್ಕ ಸೊ ವಿ ಶುಡ್ ಬಿ ಕನ್ಫರ್ಮ್ ನಮ ಕನ್ಫರ್ಮ್ ಆವಡು ಪ್ರಾಣಿತ ಲೈಫ್ ಮಸ್ತ್ ಡೇಂಜರಸ್ ಉಂಡು ಐಕೋಸ್ಕರ ಪ್ರಾಣಿತ ಲೆಕ್ಕ ಜೀವನ ಮಲ್ಪುಜಿ ಉಂದು ಮನುಷ್ಯ ದೇಹಡ್ ಮನುಷ್ಯನ ಒಂಜಿ ನೆಟ್ ಜೀವನ ಮಲ್ಪ ನಮಗ್ ಗೊತ್ತಾವಡು ರೈಟ್. ಸೊ ಐಕೋಸ್ಕರ ತ್ರಾಯತೋ ಮಹತೋ ಭಯ ಒಂಜಿ ಮೃತ್ಯುದ ಭಯ ಮೃತ್ಯು ಏಪಲ ಬರ್ಪುಂಡು ಐಕೋಸ್ಕರ ಕೆಲವೇರ್ ಪನ್ಪೇರು ಭಕ್ತಿನ ಓಲ್ಡ್ ಏಜ್ ಸ್ಟಾರ್ಟ್ ಮಲ್ಪೊಡು ಎಲ್ಪ ವರ್ಷ ಆಯ್ಬೊಕ್ಕ ರಿಟೈರ್ಮೆಂಟ್ ಆಯ್ಬೊಕ್ಕ ಅಂತ ಬೊಕ್ಕ ನಮಕ್ ಎಂಚ ಗೊತ್ತಪ್ಪುಂಡು ನಾನ್ ರಿಟೈರ್ಮೆಂಟ್ ಮುಟ್ಟ ಜೀವ ಉಪ್ಪು ಅಂದ್ ಮೃತ್ಯು ಏಪಲ ಬರೋಲಿ ವೆನೆವರ್ ಸಾಮಾನ್ಯವಾಗಿ ವಾದ ದಾದಾಪುಂಡು ಎಲ್ಪ ವರ್ಷ ಆಯ್ಬೊಕ್ಕ ಮೃತ್ಯು ಬರ್ಪುಂಡು ಆಂಡ ಈರ್ನ ಜೀವನ ಬೇಗ ಬರ್ತಂಡ ವಿ ಡೋಂಟ್ ನೋ ನೆಕ್ಸ್ಟ್ ಮೂಮೆಂಟ್ ಏನ್ ಸೈತಂಡ ಐ ಡೋಂಟ್ ನೋ ನಮಗ್ ಗೊತ್ತುಜಿ. ಸೊ ಐಕೋಸ್ಕರ ತ್ರಾಯತೆ ಮಹತೋ ಭಯಾತ್ ಸ್ವಲ್ಪ ಮಪ್ಯಸ ಚೂರ್ ಭಕ್ತಿಡ್ ಚೂರ್ ದುಂಬು ಪೋಂಡ ಯಾವ್ಗೆ ನಮ್ಮ ಇನಿ ದಾಯಿಗೆ ಚಾಂಟಿಂಗ್ ಆತ ಎಡ್ಡೆಡ್ ಮಲ್ತೊಂದುಲ 16 ಅವರ್ಸ್ ದಾಯಿ ಪಂಡ ಇರ್ನ ಪಿರಾವ್ದ ಜನ್ಮಡಿ 16 ಅವರ್ಸ್ ಮಲ್ದಿತ್ತಾರ ಅಂಚಾದ್ ಈ ಜನ್ಮಡ್ ಅವು ಕಂಟಿನ್ಯೂ ಆವೊಂದುಂಡು ರೈಟ್. ಪಿರಾವ್ದ ಜನ್ಮಡ್ಲ ಇರ್ ಒಲ್ಪನ ಪ್ರಭುಪಾದ ಕನೆಕ್ಟ್ ಆದಿತ್ತಾರ ನಿಕುಲ್ ಮಾತೆರ್ಲ ರೈಟ್. ಐಕೋಸ್ಕರ ಈ ಜನ್ಮಡ್ ಕೊಡವರ ಕೃಷ್ಣ ಮುಂದು ಕೊರಿಯರ್ ನಮಕ್ ಆಪ್ಷನ್ ಕೊರಿಯರ್ ಭಕ್ತಿ ಮಲ್ಪುವನ ಅಂತ ರೈಟ್. ಐಕೋಸ್ಕರ ಸೊ ತ್ರಾಯತೋ ಮಹತೋ ಭಯಾತ್ ಬೊಕ್ಕ ನೆಕ್ಸ್ಟ್ ಫೋರ್ತ್ ಒನ್
ಫ್ಯಾಮಿಲಿ ಟ್ರೆಡಿಷನ್ ತುಂಬಾ ಸಂಪ್ರದಾಯ ಆ ಫ್ಯಾಮಿಲಿ ಸಂಪ್ರದಾಯದ ಹಾಕೊಂಡು ಫ್ಯಾಮಿಲಿ ಟ್ರೆಡಿಷನ್ ಕುಲಧರ್ಮ ಪ್ರಣಶ್ಯಂತಿ ಕುಲಕ್ಷಯತೆ ಅಂತ ಪನ್ಪೇರ್ ಅದಕ್ಕೋಸ್ಕರ ಕೃಷ್ಣದಾದ ಪನ್ಪೇರ್ ಆಲ್ ಪರ್ಪಸ್ ಆರ್ ಸರ್ವ್ಡ್ ಬೈ ದ ಸ್ಮಾಲ್ ವೆಲ್ can at once be served by the greatest water reservoir. Similarly, all the purposes of Vedas served by one knows the purpose behind them. In Chapanda, yavan artha udapane sarvata ಸಂಪ್ಲುತೋದಕ್ಕೆ ಆಯ್ತಾ ಕೃಷ್ಣ ಬಂದ್ಬೇರೆ ಎಂಚ ಒಂಜಿ ಎಲ್ಯ ಒಂದು ಬಾವಿ ಎಲ್ಯ ಬಾವಿ ಅವು ಐತ ನಮ ಏತಿ ಎಲ್ಲೆಲ್ಲೆ ಬಾವಿನ್ ಮಲ್ದ್ ಎಲ್ಲೆಲ್ಲೆ ಗುವೆಲನ್ ಮಲ್ದ್ ನಮ ನೀರ್ ಪಾರ್ಪ ಒಂಜಿ ಮಲ್ಲ ಕೊಳ ಇತ್ತಂಡ ಮಲ್ಲ ಒಂಜಿ ಒಂದಿ ಇತ್ತಂಡ ನೀರ್ದ ರಿವರ್ ನದಿ ಇತ್ತಂಡ ಅವು ಒಂದು ಮಾತ ಒಂಜಿ ಎಲ್ಲೆಲ್ಲೆ ಗುವೆಲದ ದಾದ ಯುಟಿಲಿಟಿ ಉಂಡು ದಾದ ನಮ್ಮ ಬೆನಿಫಿಟ್ ತಿಕ್ಕೊಂಡು ಅವು ಒಂಜೆಟ್ಟೆ ನಮಕ್ ತಿಕ್ಕೊಂಡು ಒಂಜಿ ನದಿ ಇಟ್ಟು ರೈಟ್ ರಡ್ಲ ನೀರುದಾನೆ ಅಂಡ ಒಂಜಿ ಮಲ್ಲ ನದಿ ಐತ್ ನಮಗ್ ದಾದ ಬೆನಿಫಿಟ್ ತಿಕ್ಕೊಂಡು ಒಂಜಿ ಎಲ್ಲೆಲ್ಲೆ ಗುವೆಲ್ ಹಿಡ್ದು ದಾದ ನಮಕ್ ತಿಕ್ಕೊಂಡು ಸೊ ಅಂಚ ಈ ಒಂದು ಎಲ್ಲೆಲ್ಲೆ ಡೌಟ್ಸ್ ಅಂತ ಒಂದುಂಡ ಆಂಡ ಈ ಸ್ವತಃ ಒಂಜಿ ಜನಕ್ಲೆಗ್ ಪಂದ್ಕೊಂಡ ಅರ್ಜುನ ಎಂಚ ಒಂಜಿ ಶ್ರೇಷ್ಠವಾತಿನ ಜನ ಎಂಚ ಉಪ್ಪುಂಡು ಒಂದು ಈ ಪಂದ್ಕೊಂಡ ಬೊಕ ಬೇತೆಕಲ್ ತನ್ನಾತಿಗೆ ಫಾಲೋ ಮಲ್ಪೇರು ಅನ್ಪನ್ಪೇರ್ ರೈಟ್ ವ್ಯವಸಾಯಾತ್ಮಿಕ ಬುದ್ಧಿ ರೇಖೆ ಹಾಕುರು ನಂದನ ಬಹುಶಾಖ ಅನಂತಶ್ಚ ಬುಧಯೋ ವ್ಯವಸಾಯಿನಾಂ ಫಿಫ್ತ್ ಒನ್ ಇಂಡಿಸಿಷನ್ ಅಂತ ಎಂಕ್ ನಿರ್ಣಯಗೆ ರಾವಂದಿಚ್ಚಿ ಅಕ್ಲೇನನ್ ಕೆರೋಡ ಯಾನ್ ಅಕ್ಲೇನ್ ಕೆರೋಡ ಒಂದು ಪಿಕ್ಚರ್ ದಾದಪ್ಪ ನಂದು ಎಸ್ ಒಂದು ಪಿಕ್ಚರ್ ಏರುಂದು ಅರ್ಜುನ ಬಕ ದ್ರೋಣಾಚಾರ್ಯ ದಾದ ಮಲ್ಪೆರಕಲ ಪಕ್ಷಿದ ಕಣ್ಣಿಗೆ ಉಂಟು ಮರಾಠಿ ಏನ ತೋಜುನ ಬಂತೇರಿ ಬರ್ಡ್ದ ಬರ್ಡ್ದ ಕಣ್ಣು ತಿಕ್ಕೊಂಡು ಎಸ್ ಎಂಚಪ್ಪಂಡ ಕೌರವ ನಕಲ್ ಪಾಂಡವ ನಕಲ್ ಮಾತ್ರ ಲೈನ್ ಉಡುಂತೊಂದಿಪ್ಪೇರ್ ಗುರುಕುಲಾಡ್ ದ್ರೋಣಾಚಾರ್ಯ ಒಂಜಿ ಜನಟ್ಟ ಬಂದ್ಕೇನೊಂದುಂಡು ಅವು ಮರಟ್ ದಾದ ತೋಜೊಂದುಂಡು ಆ ಪಕ್ಷಲ ಪನೊಂದಿಜ್ಜ ದಾದ ತೋಜೊಂದುಂಡು ಅಂತ ಕೌರವ ನಕಲ್ ಮಂದ ಬುದ್ಧಿ ಅಕ್ಲೆಗ್ ದಾದ ಗೊತ್ತಿಪ್ಪುಜಿ ಪಾಂಡವ ನಕಲ್ ಬರ್ಪೇರು ಯುಧಿಷ್ಠಿರಾಗ ಆತ್ ಗೊತ್ತಾಪುಜಿ ನಕುಲ ಸಹದೇವ ಭೀಮ ಪನ್ಪುನ ಇಂಕ್ ಫ್ರೂಟ್ಸ್ ತೋಜೊಂದುಂಡು ಅದಕ್ಕೆ ಖಾಲಿ ತಿನ್ಪುನ ಇಂಕ್ ಫ್ರೂಟ್ಸ್ ತೋಜೊಂದುಂಡು ಆತೆ ಅಂದ್ ಬಂದ್ಪೇರು ಆಯ್ತು ಅವಾಗ ಲಾಸ್ಟ್ ಅರ್ಜುನ ಅಲ್ಪ ಬರ್ಪೇರು ಅರ್ಜುನ ಬಂದ್ಪೇರು ನಿಕ್ ದಾದ ತೋಜೊಂದುಂಡು ಅರ್ಜುನ ಅಂದ್ ಅಪಾಗ ದ್ರೋಣಾಚಾರ್ಯ ಬಂದ್ಪೇರು ಎಂಕ್ ಅವು ಒಂಚಿ ಪಕ್ಷಿ ದೀತಾರೀರ್ ಪಕ್ಷಿ ಪಂಡ ಟಾಯ್ದ ಗೊಬ್ಬುನ ಪಕ್ಷಿ ಅವು ಗೊಬ್ಬುನ ಪಕ್ಷಿದ ಕಣ್ಣು ತೋಜೊಂದುಂಡು ಅಂತ ಬಂದ್ಪೇರು ಅಪ್ಪಾಗ ದ್ರೋಣಾಚಾರ್ಯ ಬಂದ್ ಆಕೈನ್ ಅವೇನು ಆಕ ಅಪ್ಪಾಗ ಒಂಜಿ ಬಾಣಡ್ ಹಾಕುವೇರ ಅವು ಡೈರೆಕ್ಟ್ ಪೋದು ಆ ಪಕ್ಷಿದ ಕಣ್ಣುಗು ಕೂರೋಂಡು ಅಪ್ಪಂಡ ಮುಲ್ಪ ನಮ್ಮ ಒಂದು ದಾಯಿಗ್ ಮುಲ್ಪ ದೇತೊಂದಿಲ್ಲ ದಾಯಿ ಪಂಡ ನಮಕ್ ತೂವೋಡು ಮುಲ್ಪ ಇಂಚ ಪಂಡ ಅರ್ಜುನ ಏತೊಂಜಿ ಶಾರ್ಪ್ ಮೈಂಡೆಡ್ ಇತ್ತೇರ್ ಆತ ಶಾರ್ಪ್ ಅವಡಂಡ ಕಾನ್ಸಂಟ್ರೇಷನ್ ಆತ ಒಪ್ಪೋಡು ರೈಟ್ ಐಕೋಸ್ಕರ ಮುಲ್ಪ ಪನ್ಪೇರ್ ಅಂಚಿನ ಒಂಜಿ ಅರ್ಜುನ ಇನಿದಾದ ಪನೊಂದುಲ್ಲೇರ್ ಎಂಕ್ ಡಿಸಿಷನ್ ಗೆತೊನೆ ರಾವೊಂದಿಜ್ಜಿ ಅಂದ್ ಪನೊಂದುಲ್ಲೇರ್ ಐಕೋಸ್ಕರ ಕೃಷ್ಣದಾದ ಪನ್ಪೇರ್ ವ್ಯವಸಾಯಾತ್ಮಿಕ ಬುದ್ಧಿ ರೇಖೆ ಹಾಕುರು ನಂದನ ಪಂಡ those who are in this path are resolute in the purpose. The aim is one. ಏರುಂದು ಭಕ್ತಿ ಯೋಗಡ್ ದುಂಬು ಪೋಪೆರ ಅರ್ಜುನ ಅಕಲ್ನ ಒಂಜಿ ಗುರಿ ಏರು ಓ ಗುರಿಯವ್ ಒನ್ ಏಮ್ ಗೋಲೋಕ ಕೃಷ್ಣ ಇಸ್ ದ ಏಮ್ ರೈಟ್ ನಮ್ಮ ಗೋಲೋಕ ಪೋಪಿನ ಎಸ್ ಆಂಡ ಕೃಷ್ಣ ಫಸ್ಟ್ ಏಮ್ ಆವಡು ನಮ್ಮ ಜೀವನದ ಅಂಚಾದ್ ಕೃಷ್ಣ ಪನ್ಪೇರ್ ಒಂದು ಭಕ್ತಿ ಯೋಗ ದುಂಬು ಪೋಪುನಕ್ಲೆಗ್ ಒಂಜಿ ಗುರಿಗೆ ಅವ್ ಕೃಷ್ಣ ಒನ್ ಓ ಬಿಲವೆಡ್ ಚೈಲ್ಡ್ ದ ಕುರು ಆಫ್ ದ ಕುರು ದ ಇಂಟೆಲಿಜೆನ್ಸ್ ಆಫ್ ದೋಸ್ ಹೂ ಆರ್ ಇರ್ರೆಸಲ್ಯೂಟ್ ಇನ್ ದ ಮೆನಿ ಬ್ರಾಂಚಸ್ ಮಿನಿ ಒಂಜಿ ಪರ್ಪಸ್ ಇಜ್ಜಿಂಡ ಭಗವಂತಗ ಖುಷಿ ಮಲ್ಪೊಡು ಪನ್ಪುನ ಒಂಜಿ ಪರ್ಪಸ್ ಇಜ್ಜಿಂದ ನಮ್ಮ ಜೀವನ ಬೇತೆ ಬೇತೆ ಪರ್ಪಸ್ ತಿಕ್ಕೊಂಡು ಅಣ್ಣ ನಮ್ಮ ದಾದ ಆಕ್ಟೋಪಸ್ ಲೆಕ್ಕ ಒಂಜಿ ಕಾರ್ ರೈಟ್ ಒಂಜಿ ಕಾರ್ ನೆಟ್
ಮೆನಿ ಬ್ರಾಂಚಸ್ ಅಂತ ಕೃಷ್ಣ ಬಂತಾರೆ ಓಡೆ ಯಾನುಂಚಿಕೆ ಏನೊಂದಿತ್ತು ಅಲ್ಪ ಪ್ರಭುಪಾದ್ ಪನ್ಪೇರ್ ಎಂಚ ಪಂಡ ಒರದಾದ ಅಂಡ್ ಆರ ಒಂಜಿ ಎಕ್ಸಾಂಪಲ್ ಕೊರ್ಪೆರ್ ನಮ್ಮ ಎಂಚ ಉಲ್ಲ ಒಂದು ಭೌತಿಕ ಜಗತ್ತಡ್ ಇಂದ್ರಿಯ ಭೋಗ ಮಲ್ಪನಕಲ್ ಕೃಷ್ಣಗೋಸ್ಕರ ನಮ್ಮ ಕೆಲಸ ಮಲ್ತೊಂದಿಜ್ಜ ನಮ್ಮ ಇಂದ್ರಿಯಗೋಸ್ಕರ ಕೆಲಸ ಮಲ್ತೊಂದುಲ್ಲ ಅಂದ ಆರೊಂಜಿ ಎಕ್ಸಾಂಪಲ್ ಕೊರ್ಪೆರ್ ಎಂಚ ಪಂಡ ಒರದಾದ ಅಂಡ್ ಮಾತ ಅತೆ ನಮ್ಮ ಈತ್ ಮಾತ ಕೆಲಸದಾಯಿ ಮಲ್ಪುನು ಅಂಚಿ ನಮ್ಮ ಬಂಜಿಗ್ ದಾದ ಅಂಡಲ ಬೂರೋಡು ಅಂದತೆ ದಾದ ಒಂಜಿ ಲಾಸ್ಟ್ ಎಟ್ ದ ಎಂಡ್ ದಾದ ನಮಕ್ ದಾದ ತಿನ್ನರೆ ಬೋಡು ಜೀವನ ಮಲ್ಪೊಡ ಅಂಡ ತಿನ್ನೋಡು ನಮ್ಮ ದಾದ ಒಂಜಿ ನುಪ್ಪು ತಿಕ್ಕೊಂಡು ಅವೆನ್ ತಿನ್ನೋಡು ನುಪ್ಪುಗೋಸ್ಕರ ನಮ್ಮ ಆತ್ ಮಲ್ಪೊಂದುಲ್ಲ ಕೆಲಸ ಐಕೋಸ್ಕರ ಪ್ರಭುಪಾದ್ ಪನ್ಪೇರ್ ಹೊರದಾದ ಅಂಡಿಗೆ ಮಾತ ಕೈ ಕಾರ್ ಕಣ್ಣು ಮೂಗು ಬಾಯಿ ಅಕಲ್ ಮಾತ ಒಟ್ಟು ಬತ್ ಪಂಡ ಒಂಜಿ ಇಮ್ಯಾಜಿನೇಷನ್ ಮಲ್ಪುಲೆ ಅಕಲ್ ಮಾತ ಒಟ್ಟು ಬಂತು ಒಂಜಿ ಮೀಟಿಂಗ್ ಮಲ್ತರ್ಗೆ ಐಟ್ ಬಂಜಿನ್ ಲೆತ್ತಜೆರ್ ಬಂಜಿನ್ ದೂರ ಇಪ್ಪರ ಪಂಡೆರ್ ಮುಕುಲ್ ಮಾತ ಮೀಟಿಂಗ್ ದೆತ್ತರ್ಗೆ ಮೊಕ್ಕ ಕೈ ಪನ್ನೊಂದಿತ್ತ ಯಾನ್ ಆತ ಬೇಲೆ ಮಲ್ತದ್ ಎನ್ನ ಕಾರ್ ಆತ ಬೇಲೆ ಮಲ್ತದ್ ನಮ್ಮ ಫುಡ್ ಏರಿಯಾಕ್ ಪಾಡೋಡು ಅವ್ ಬಂಜಿಗ್ ನಮ್ಮ ಆತ ಬೇಲೆ ಮಲ್ತೊಂದುಲ್ಲ ಬಂಜಿ ಒಂಜಿಲ ಬೇಲೆ ಮಲ್ತೊಂದಿಜ್ಜ ಬಂಜಿ ನಮ್ಮ ಬಂಜಿ ಸ್ಟಮಕ್ ದಾದ ನಾವ್ ಒಂಜಿಲ ಬೇಲೆ ಮಲ್ಪುಜಿ ನಮ್ಮ ಮಾತ ಬೇಲೆ ಮಲ್ಪೊಡು ಆಂಡ ಲಾಸ್ಟಿಗ್ ಬಂಜಿಗ್ ತಿನ್ನರೆ ತಿಕ್ಕೊಂಡು ನಮಗ್ ದಾಲ ತಿಕ್ಕುಚಿ ಐಕೋಸ್ಕರ ನಮ್ಮ ಒಂಜಿ ಡಿಸಿಷನ್ ಲೆಕ್ಕುಗ ನನ್ನರ್ದು ಬೊಕ್ಕ ನಮ್ಮ ದಾಲ ಕೆಲಸ ಮಲ್ಪುಜ ಬಂಜಿಗ್ ಬೋಡಾಂಡ ಅವೇ ದಾದನೆಲ್ಲ ಕೆಲಸ ಮಲ್ಪಾಡ್ ಇತ್ತೆ ಮಾತ ಇಂದ್ರಿಯ ದಾದಂಡ್ ಮನಿ ಪಂದೆ ಕುಲ್ಲು ನಮ್ಮ ಕೆಲಸ ಮಲ್ಪುಜ ಅಂತ ಒಂಜಿ ವಾರ ದಾಲ ಕೆಲಸ ಮಲ್ತೊಂದಿಪ್ಪುಜ ಮಾತ ಇಂದ್ರಿಯ ಅಂಚನೆ ಕಣ್ಣು ಓಪನ್ ಆವೊಂದಿಪ್ಪುಜಿ ಬಾಯಿ ಪಾತೆರೊಂದಿಪ್ಪುಜಿ ಕೈ ದಾಲ ಮೂವ್ಮೆಂಟ್ ಇಜ್ಜಿ ಕಾರು ದಾಲ ಮೂವ್ಮೆಂಟ್ ಇಜ್ಜಿ ಅಲ್ಪನೆ ಉಂಡು ಬಂಜಿಗಿತ್ತೆ ಒಂಜಿ ನಮ್ಮ ಕೆಲಸ ಮಲ್ಪುಜಿಂಡ ಬಂಜಿಗ್ ದಾಲ ಪುಂಡ ಇಜ್ಜಿ ಸೊ ಕುಕ್ಕಿಂಗ್ ಇಜ್ಜಿ ದಾಲ ಇಜ್ಜಿ ಅಲ್ಪನೆ ಜೈದಿ ಲೆಕ್ಕನೆ ಇತ್ತದಾದ ಅಂಡ್ ಇಂದ್ರಿಯ ಮಾತ ವೀಕ್ ಆರ ಸ್ಟಾರ್ಟ್ ಅಂಡ್ ನಮ್ಮ ತಿನ್ಪುಜಿಂಡ ನಮ್ಮ ಬದುಕುವನ ವೀಕ್ ಆಪ ರೈಟ್ ವೀಕ್ ಆರ ಸ್ಟಾರ್ಟ್ ಅಂಡ್ ತರೆ ತಿರ್ಗೆರ ಸ್ಟಾರ್ಟ್ ಅಂಡ್ ಕೈ ಕಾರ್ ದಾಲ ಕೆಲಸ ಮಲ್ತೊಂದು ಇಜ್ಜಿತ್ತೆ ಇತ್ತ ಕುಡವರ ಮಾತ ಇಂದ್ರಿಯ ನನೊಂಜಿ ಮೀಟಿಂಗ್ ಮಲ್ಪೆರ್ ಬೊಕ್ಕ ಐತ್ ಕೈ ಪನ್ನೊಂದಿಗೆ ಮೋಸ್ಟ್ಲಿ ನಮಕ್ ಶಕ್ತಿ ತಿಕ್ಕುನ ಅವ್ ಬಂಜಿಡ್ದೆ ಅಂಚಾದ್ ನಮ್ಮ ಬಂಜಿಗ್ ನುಕ್ಕು ಪಾಡೋಡು ಕುಡವರ ಕೆಲಸ ಮಲ್ಪೋಡು ಅಂದ್ ಅವು ಬಂಜಿ ಲಾಸ್ಟಿಗ್ ಎನ್ನೊಂದಿಗೆ ಎಸ್ ಯಾನ್ ನಮ್ಮ ಮಾತ ಒಂಜಿ ಇಂದ್ರಿಯ ಡಿಸಿಷನ್ ಬತ್ತರ್ಗೆ ನಮ್ಮ ಕುಡವರ ಕೆಲಸ ಮಲ್ಪೋಡ ಹಾಕೊಂಡು ಬೈ ಬಿಕಾಸ್ ಬಂಜಿಗ್ ನುಪ್ಪಿಜಿಂದ ನಮಕ್ ಶಕ್ತಿ ತಿಕ್ಕುಜಿ ಅಂದ್ ಅಂಚನೆ ಪ್ರಭುಪಾದ್ ಪನ್ಪೇರ್ ಒಂದು ಭೌತಿಕ ಜಗತ್ತಡ್ ಜನಕಲ್ ಅಂಚನೆ ಅಕ್ಲೆಗ್ ತಿನ್ನರೆ ಬೋಡು ನಮ್ಮ ಇಂದ್ರಿಯ ಲೆಕ್ಕ ಆಂಡ ಕೃಷ್ಣ ಬಂಜಿತ್ತ ಲೆಕ್ಕ ಅಕ್ಲೆನ್ವೇರ್ ಯಾನ್ ದಾಯಿ ಕೃಷ್ಣ ಕೊರೋಡು ಅಕ್ಲೆನ್ವೇರ್ಗೆ ಯಾನ್ ದಾಯಿ ಕೃಷ್ಣ ಕೊರೋಡು ಕೃಷ್ಣ ದಾಲ ಕೆಲಸನೇ ಮಲ್ತು ನಿಜ ಯಾನ್ ಈತ್ ಕೆಲಸ ಮಲ್ತದ್ ಎನ್ನ ಒಂಚು ಕಾಸು ಎನ್ನ ಅವು ಯಾನ್ ದಾಯಿ ಕೃಷ್ಣ ಕೊರೋಡು ಲಾಸ್ಟ್ ಮೊಮೆಂಟ್ ಹಾಕೊಂಡು ನಮಕ್ ಶಕ್ತಿ ಬರ್ಪುನ ಕೃಷ್ಣಡ್ದೆ ಅಂಡ ನಮ್ಮ ಎನ್ನುವ ಯಾನ್ ಮಲ್ತೊಂದುಲ್ಲೆ ಎಂಚ ಇಂದ್ರಿಯ ಎನ್ಯೇರ್ ಎಂಕ್ ಶಕ್ತಿ ತಿಕ್ಕೊಂಡು ಯಾನ್ ಮಲ್ತೊಂದುಲ್ಲೆ ಬಂಜಿದಾಯಿಗೆ ತಿನ್ನೋಡು ಅಂದ್ ನಮ್ಮ ಅಂಚನೆ ನಮಕ್ ಯಾನ್ ಮಲ್ಪುನ ಯಾನ್ ದಾಯಿಗೆ ಕೃಷ್ಣ ಕೊರೋಡು ನಮಕ್ ನಮ್ಮ ಏತ್ ಮಂದ ಬುದ್ಧಿ ಪಂಡ ಲಾಸ್ಟ್ಗೆ ಇಂದ್ರಿಯ ಗಾಂಡತೆ ಅಂಚ ಲಾಸ್ಟ್ಗೆ ನಮಕ್ಕೆ ಶಕ್ತಿ ಇಪ್ಪುಜಿ ಕೃಷ್ಣ ಮಾತ ಶಕ್ತಿಯಿಂದ ಪೋಯ್ ಬಿಡ್ತೇರ್ ನಮ್ಮ ಬಿಕಾಸ್ ವಿ ಆರ್ ನಾಟ್ ಯುಟಿಲೈಸಿಂಗ್ ಇಟ್ ಫಾರ್ ಕೃಷ್ಣ ನಮ್ಮ ಕೃಷ್ಣಗ್ ಮಾತ ಕೊರೋಡು ನಮ್ಮ ಆಂಡ ನಮ್ಮ ಒಂಜಿ ಶಕ್ತಿದಾದ ನಮಕ್ ಶಕ್ತಿ ಕೃಷ್ಣ ಕೊರೊಂದುಲ್ಲೆರ್ ಇಂಚ ಬಂಜಿ ಮಾತ ಬಾಡಿದ ಪಾರ್ಟಿಗ್ ಶಕ್ತಿ ಟ್ರಾನ್ಸ್ಪ್ಲಾಂಟ್ ಮಲ್ಪುಂಡ ಮಾತ ಶಕ್ತಿನ್ ಬೇತೆ ಬೇತೆ ಬಾಡಿ ಕೊರ್ಪುಂಡ ಅಂಚನೆ ನಮಕ್ಲ ಕೃಷ್ಣ ಒಂದು ಸಮಾಜಡ್ ಬೇತೆ ಬೇತೆ ಜನಕ್ ಬೇತೆ ಬೇತೆ ಟೈಪ್ಡ್ ಕೃಷ್ಣ ಸ್ಟ್ರೆಂತ್ ಕೊರೊಂದುಲ್ಲೆರ್ ಆಂಡ ನಮ್ಮದಾದ ಎನ್ನುವ ಅವು ಯಾನು ಮಲ್ದಿನಿ ಒಂಜಿ ಜನ ಇತ್ತೆ ನಮ್ಮ ಝೂಮ್ ಮೀಟಿಂಗ್ ಸ್ಟಾರ್ಟ್ ಮಲ್ಪೊಡಾಂಡ ಇಂಟೆಲಿಜೆನ್ಸ್ ಬೋರ್ಡು ಈತ್ ಮಾತ ಪನೋಡಾಂಡ ಇಂಕ್ ಇಂಟೆಲಿಜೆನ್ಸ್ ಬೋರ್ಡು ಇಂಕ್ ಸ್ಕಿಲ್ ಬೋರ್ಡು ಪನೆರೆ ಕೆಲವರು ಬಾರಿ ಎಡ್ಡೆ ಪಾತೆರ್ವೇರ್ ಅವ್ ಸ್ಕಿಲ್ ಒಲ್ತಡ್ ಬರೊಂದುಂಡು ಅಕ್ಲೆಗ್ ಅಕ್ಲ್ ಸ್ವತಃ ಮಲ್ತೊಂದುಲ್ಲೆರಾ ನೋ ಈತ ಪೊಲಿಟಿಷಿಯನ್ಸ್ ಎಡ್ಡೆ ಪಾತೆರ್ವೇರ್ ಮೈಕ್ಡ್ ಈ ಇಂಚ ಅಂದ್ ಮಾತ ನಮ್ಮ ಮಾತ ಒಂಜಿ ಅಂಚ ಇಂಚ ಅಂದ್ ಅವ್ ಒಲ್ತಡ್ದು ಬರೊಂದುಂಡು ಆತ ಎಡ್ಡೆ ಪಾತೆರ್ನ ಸ್ಕಿಲ್ ಕೃಷ್ಣ ಕೊರೊಂದುಲ್ಲೆರ್
ಆಂಡ ನಮ್ಮ ಏತ್ ಮಂದ್ ಬುದ್ಧಿ ಪಂಡ ನಮ್ಮ ಏನು ಯಾನೆ ಮಲ್ತೊಂದುಲ್ಲ ಯಾನ್ ಕೃಷ್ಣಗ್ ದಾಯ ಕೊರೋಡು. ದೇ ಡೋಂಟ್ ಗಿವ್ ಕ್ರೆಡಿಟ್ಸ್ ಟು ಕೃಷ್ಣ. ಅಕಲ್ ಭಗವಂತ ಕ್ರೆಡಿಟ್ ಕೊರೊಂದಿಜ್ಜರ್. ಅಂಚ ನಮ್ಮ ಉದ್ದೇಶ ಒಂಜಾಂಡ ಎಂಚ ಲಾಸ್ಟ್ ಗೆ ಇಂದ್ರಿಯನಕಲ್ನ ಉದ್ದೇಶ ಒಂಜಾಂಡ್ ನಮ್ಮ ಈತ್ ಬೇಲೆ ಮಲ್ತದ ಬಂಜಿಗ್ ದಾದಂಡಲ ಕೊರೋಡು ಅಪಗ ಮಾತ್ರ ನಮಕ್ ಶಕ್ತಿ ತಿಕ್ಕೊಂಡು ಒಂದ್ ಅಕ್ಲೆಗೆ ಎಂಚ ಗೊತ್ತಾಂಡ ನಮಕ್ಲ ಅಂಚನೆ ಗೊತ್ತಾವಡು. ಯಾನ್ ಮಾತ ಒಂಜಿ ಕೆಲಸ ಮಲ್ತದ ಅವ್ ಕೆಲಸದ ಒಂಜಿ ಕ್ರೆಡಿಟ್ ಅನ್ನು ಕೃಷ್ಣ ಕೊರೋಡು ಅಪಗ ಮಾತ್ರ ಎಂಕ್ ದುಂಬು ಆಧ್ಯಾತ್ಮಿಕ ಶಕ್ತಿ ಬರ್ರ ಸಾಧ್ಯತೆ ಉಂಡು. ಇಜ್ಜಿಂಡ ಅದಾಪುಂಡು ಬಹುಶಾಖ ಯಾನಿತ್ತ ಎನ್ನ ಕೈಗ್ ಶಕ್ತಿ ಬೋಡು ಬಂದ್ ಕೈಗ್ ಅನ್ನ ಒಂದು ಕೊರ್ರ ಆಪುಂಡ ಅನ್ನ ಇಜ್ಜಿ ಯಾನ್ ಬಂಜಿಗೆ ಪಾಡೋಡು ನುಕ್ಕುನ್ ಯಾನ್ ಕೈಗ್ ಕೈಗ್ ಸ್ಟ್ರೆಂತ್ ಬೋಡು ಅನ್ಸಾದ್ ರೈಟ್ ಹ್ಯಾಂಡ್ ಸ್ಟ್ರೆಂತ್ ಬೋಡು ಬಂದ್ ರೈಟ್ ಹ್ಯಾಂಡ್ ಮಾತ ತಿನ್ಪಾಯ್ರ ಆಪುಂಡ ಇಜ್ಜಿ. ಇಟ್ ಶುಡ್ ಗೋ ಟು ಸ್ಟಮಕ್ ಫಸ್ಟ್ ಬಂಜಿಗ್ ಪೋದಾಯ್ ಬೊಕ ಬಂಜಿ ಮಾತ ಕೊಡಿಕ್ ಶಕ್ತಿ ಕೊರ್ಪುಂಡು. ಅಂಚನೆ ಯಾನೆ ಒಂಜೆ ಜನ ಮಲ್ಪೆ ಅಂದ್ ಎನ್ನುಂಡ ದಾದಾಪುಂಡು ಅವ್ ಮಿಥ್ಯ ಅವ್ ಫಾಲ್ಸ್ ಅವ್ ಆಕ್ಚುಲಿ ಕೃಷ್ಣ ಕೊರ್ಪುನ ನಮಕ್. ಅದಕ್ಕೋಸ್ಕರ ಮನ್ಪೇರೆ ಏಮ್ ಇಸ್ ಒನ್. ನಮ್ಮ ಮಾತೆರ್ನಲ್ಲ ಒಂಜೆ ಏಮ್ ಆವಡು ಕೃಷ್ಣ. ಒಂಜೆ ಏಮ್ ಒಂಜಿ ಅವ್ ಕೃಷ್ಣ. ಕೃಷ್ಣಗೆ ಎಂಚ ಖುಷಿ ಮಲ್ಪುನ ಅಂದ್. ಸೊ ಐತ ಬೊಕ್ಕ ಕೃಷ್ಣ ಪನ್ಪೇರ್ ಒಂದು ಶ್ಲೋಕ ಏರಂಡಲ ಪನ್ಪೇರ ಫೇಮಸ್ ಶ್ಲೋಕ ಒಂದು. ಕರ್ಮಣ್ಯೇವಾಧಿಕಾರಸ್ತೆ ಮಾ ಫಲೇಷು ಕದಾಚನ ಮಾ ಕರ್ಮ ಕರ್ಮಫಲ ಮಾ ಕರ್ಮ ಫಲ ಹೇತು ಕದಾಚನ. ಕರ್ಮಣಿ. ವೆರಿ ಗುಡ್. ಫಸ್ಟ್ 2 ಶ್ಲೋಕ ಮಾತ್ರ ಇಲ್ಲ ಬರ್ಕೊಂಡು ಶ್ಲೋಕದ 2 ಲೈನ್ ಕರ್ಮಣ್ಯೇವಾಧಿಕಾರಸ್ತೆ ಮಾ ಫಲೇಷು ಕದಾಚನ ನೆತ್ತ ಅರ್ಥ ಎಂಚಿನ ನಮ್ಮ ಕರ್ಮ ಮಲ್ಪೊಡಾಯ್ತ ಫಲಕ್ಕೂ ಆಶೆ ಮಲ್ಪರ್ಬೇಕು. ಆಕ್ಸೆಪ್ಟ್ ಮಾಡ್ತಾರೆ. ಆಯ್ತಾ ಆಯ್ತಾ ಬೊಕ್ಕ ನೆಕ್ಸ್ಟ್ ಲೈನ್ ಮೀನಿಂಗ್ ಮಾ ಕರ್ಮ ಫಲ ಹೇತುರ್ಭುರ್ ಮಾತೆ ಸಂಗೋಸ್ವ ಅಕರ್ಮಣಿ. ಆಯ್ತಾ ಅರ್ಥ? ಕರ್ಮನ್ ಬಿಡ್ರೆ ಮನಸಾರದಲ್ಲಿ ಕರ್ಮ ಯಾನೇ ಮನ್ಸಿಗೆ ಪಟ್ಟದು ಅಹಂಕಾರ ಮಾಡ್ತಿರಬೇಡಿ. ವೆರಿ ಗುಡ್. ಎಸ್ ಅಕರ್ಮಣಿ. ವೆರಿ ಗುಡ್. ಮಾತ ಜನಕ್ ಫಸ್ಟ್ 2 ಲೈನ್ ಬರ್ಪುಂಡು ಅಂಡ ನೆಕ್ಸ್ಟ್ 2 ಲೈನ್ ಆತ್ ಕರೆಕ್ಟ್ ಅದು ಬರ್ಪುಜಿ ಜನಕ್ಲೆಗ್ ಮಾತ ಸೀರಿಯಲ್ ಮಾತ ಫಸ್ಟ್ 2 ಲೈನ್ ಪನ್ಪೇರ ಆಯ್ತಾ ಬೊಕ್ಕ ಮನಿ ಪೂಜೆ ದಾಯಗ್ ಪಂಡ ಅಕ್ಲೆಗ್ ಗೊತ್ತುಚಿ. ಸೊ ದಟ್ಸ್ ವೈ ಓಕೆ. ಐಕೋಸ್ಕರ ಎಂಚ ಪಂಡ ಕರ್ಮಣಿವಾಧಿಕಾರಸ್ತೆ ಈ ಕೆಲಸ ಮಲ್ಪು ಅರ್ಜುನ ಆಯ್ತಾ ಫಲತ್ತ ಚಿಂತೆ ಈ ಮಲ್ಪೊಡ್ಚಿ ಅಂದ್ ಪನ್ಪೇರ್. ಆಯ್ತ ಬೊಕ್ಕ ಕೃಷ್ಣ ಪನ್ಪೇರ್ ಮಾ ಕರ್ಮ ಫಲ ಹೇತುರ್ಭೂರ್ ಯಾನ್ ಕರ್ಮ ಮಲ್ಪೊಂದುಲ್ಲೆ ಅಂದ್ ಅಹಂಕಾರ ಪಡೆರೆ ಬಲ್ಲಿ ಮಾತೆ ಸಂಗೋಸ್ವ ಅಕರ್ಮಣಿ. ಬಿ ಡಿಟ್ಯಾಚ್ಡ್ ಟು ನಾಟ್ ಡೂಯಿಂಗ್ ಯೋರ್ ಡ್ಯೂಟಿ. ಪಂಡ ಯಾನ್ ಕರ್ತವ್ಯ ಮಲ್ತೊಂದುಲ್ಲೆ ಆಂಡ ಯಾನೆ ಐತ ಒಂಜಿ ಒಂದು ಕಾರಣ ಅಂದ್ ಎನ್ನೆರೆ ಬಲ್ಲಿ ಭಗವಂತಗ ಐತ ಒಂಜಿ ಕ್ರೆಡಿಟ್ ಕೊರು. ನಮ ಫಲನ್ ಕೊರ್ರೆ ರೆಡಿ ಇಲ್ಲ ಅಂಡ್ ಕ್ರೆಡಿಟ್ ಕೊರ್ರೆ ರೆಡಿ ಇಜ್ಜ. ಎಂಚ ಪಂಡ ಒಂದು ಚೂರ್ ಡೀಪ್ ಪಂಡ ಎಂಚ ಪಂಡ ನಮ ಕೆಲಸ ಮಲ್ಪ ಪನ್ಪ ನಮ್ಮ ಐತ ಯಾನ್ ಡೊನೇಷನ್ ಆದ್ ಕೊರ್ಪೆ ಇಂಕ ಅಹಂಕಾರ ಬರ್ರೆ ಬಲ್ಲಿ ಐಕೋಸ್ಕರ ಯಾನ್ ಬೇತಕ್ಲೆ ಕೊರ್ಪೆ ಕರ್ಮ ಕೃಷ್ಣ ಪನ್ಪೇರ್ ಕರ್ಮ ಮನ್ಪೊಡು ಕರ್ಮತ್ತ ಒಂದು ಆಸೆ ಉಪ್ಪೆರ ಬಲ್ಲಿ ಫಲತ್ತ ಆಸೆ ಉಪ್ಪೆರ ಬಲ್ಲಿ ಅಂತ ಪನ್ಪೇರ್. ಸೊ ಎಂಕ್ ಆಸೆ ಬೊಡ್ಚಿ ಕರ್ಮ ಫಲತ್ತ ಆಸೆ ಬೊಡ್ಚಿ ಈವನ್ ಕರ್ಮದ ಮಿತ್ತಲ ಆಸೆ ಉಪ್ಪೆರ ಬಲ್ಲಿಗೆ ಕೃಷ್ಣ ಪನ್ಪೇರ್ ಕರ್ಮತ್ತ ಫಲತ್ತ ಮಿತ್ತತ್ ಅರ್ಜುನ ಕರ್ಮನ್ನೇ ಈ ದಾದ ಮಲ್ಪು ಐತ ಮಿತ್ತೆ ಆಸೆ ಮಲ್ಪೆರ ಬಲ್ಲಿ ನಿಕ್ ಆಸೆ ಬರ್ರೆ ಬಲ್ಲಿ ಅಂದ್ ಕೃಷ್ಣ ಪನ್ಪೇರ್. ಸೊ ಅವು ಡೀಪ್ ಉಂಡ್ ಚೂರ್ ಐಕೋಸ್ಕರ ನಮ್ಮ ಎನ್ನುವ ಕರ್ಮದ ಫಲ ಮಾತ್ರ ಬುಡೋಡು ಅಂದ್ ಕೃಷ್ಣ ಪನ್ಪೇರ್. ಕರ್ಮತ್ತ ಒಂಜಿ ಆಸೆ ಉಂಡತ್ತೆ ಇಂಕ ಅವೇ ಬೋಡು ಅವೆನ್ ಬುಡ್ದು ಬುಡು ಅಂದ್ ಪನ್ಪೇರ್. ಓಕೆ. ಐಕೋಸ್ಕರ ನಮ್ಮ ಎಂಚ ತೂಪುನು ಮಲ್ಪ ಮಾ ಕರ್ಮ ಫಲ ಹೇತುರ್ಭೂರ್ ಮಾತೆ ಸಂಗೋಸ್ವ ಅಕರ್ಮಣಿ. ಓಕೆ. ಡೂ ಯ ಪ್ರಿಸ್ಕ್ರೈಬ್ ಡ್ಯೂಟಿ. ಇನ್ನ ಕರ್ತವ್ಯ ಎನ್ನದು ಒಂದೆನ್ನ ಮಲ್ಪು ಆಂಡ ಡೋಂಟ್ ಥಿಂಕ್ ಯಾನ್ ಅವನ್ನ ಮಲ್ತೊಂದುಲ್ಲೆ ನಂದು ಎನ್ನೊಡ್ಚಿ
ಐತ ಬೊಕ್ಕ ಮುಲ್ಪ ಕೃಷ್ಣ ಪನ್ಪೆರ್ ಶ್ರೀ ಭಗವಾನ್ ಉವಾಚ ಪ್ರಜಾಹತಿ ಯದಾ ಕಾಮನ್ ಸರ್ವ ಪಾರ್ಥ ಮನೋಗತಾನ್ ಆತ್ಮನಿ ಏವ ಆತ್ಮನಾ ತುಷ್ಟ ಸ್ಥಿತ ಪ್ರಜ್ಞಾ ತದೋಚ್ಯತೆ ಎಂಚ ಪಂಡ ಕೃಷ್ಣ ಪನ್ಪೆರ್ ಪ್ರಜಾಹತಿ ಯದಾ ಕಾಮಾನ್, when a man gives up all varieties of sense desire which arise from the mental concoction, and when his mind finds satisfaction, ಅದೇ ಅಶಾಂತ ಮನಸ್ಸು ಏಪಲ ಎಂಚ ಪಂಡ ಅವ ಧರ್ಮನ್ ಮಲ್ಪೊಂಡು ಆಂಡ ಧರ್ಮ ಡಿತ್ತುಂಡ ನಮ್ಮ ಭಗವಂತನ ಸೈಡ್ ಡಿತ್ತುಂಡ ದಾದಾಪು ನಮ್ಮ ಮನಸ್ಸು ಶಾಂತಿ ಆಪುಂಡು. ಸೊ ಐಕೋಸ್ಕರ ಪ್ರಜಾಹತಿ ಯದಾ ಕಾಮನ್ ಇನ್ನ ಮಾತ ಒಂಜಿ ಸೆನ್ಸ್ ಡಿಸೈರ್ ದಾದ ಉಂಡು ಅವು ಮನಸ್ಸುಡು ಮನೋಗತಾನ್ ಮನಸ್ಸುಡು ಬರ್ತಿನ ಅವು ದಾದ ಒಂಜಿ ಇಚ್ಛೆ ದಾದ ಉಂಡು ಅವೇನು ಬುಡ್ದು ಬುಡು ಒಂಜಿ ಇನ್ನ ಕರ್ತವ್ಯ ಅಂದ್ ಎನ್ನದು ಮಲ್ಪು ಅವು ಎಂಕ್ ಇಷ್ಟ ಒಂದು ಸೇವೆ ಕೆಲವರ ದಾದಪು ನಮಕ್ ಸೇವೆ ತಿಕ್ಕೊಂಡು ಒಂಜಿ ಮಸ್ತ್ ಜಿನ ಪಂಡ ಒಂಜಿ ತಿಂಗಳು 2 ತಿಂಗಳು ಒಂಜಿ ವರ್ಷ ಅವೆನ್ನೆ ಸೇವೆ ಮಲ್ತೊಂದಿತ್ತನ ಸೇವೆಗೆ ಅಟ್ಯಾಚ್ ಆಪುಂಡು ಐಕ್ ದಾದ ಮಲ್ಪೆರ್ ಸೀನಿಯರ್ ಡಿವೋಟೀಸ್ ನಮ್ಮ ಸೇವೆನ್ ಚೇಂಜ್ ಮಲ್ತು ಬಿಡ್ಪೇರ್. ಯಾನ್ ಒಂಜಿ ವರ್ಷ ಕುಕಿಂಗೇ ಮಲ್ತೊಂದಿತ್ತಂಡ ಅಕಲ್ದಾದ ಮಲ್ಪೇರ್ ನೆಕ್ಸ್ಟ್ ವರ್ಷ ಚೇಂಜ್ ಮಲ್ತ್ ಅಡಿಪುನ ಕೆಲಸ ಇಜಿಂಡ ಮಾಪ್ ಮಲ್ಪುನ ಕೆಲಸ ಕೊಡ್ಪೇರ್. ದಾಯಿಗ್ ಇಂಚ ಚೇಂಜಸ್ ದಾಯಿ ಮಲ್ತೊಂದುಲ್ಲೇರ್ ದಾಯಿ ಪಂಡ ಅವ್ ಕೆಲಸಗ್ ನಮ್ಮ ಅಟ್ಯಾಚ್ ಆಪ ಬೊಕ್ಕ ಅಹಂಕಾರ ಬರ್ಪುಂಡು ನಮ ಯಾನೇ ಶ್ರೇಷ್ಠ ಒಂಜಿ 5 ವರ್ಷ ಅವೆನ್ನೆ ಕೆಲಸ ಮಲ್ತೊಂದಿತ್ತ ದಾದ ಆಪುಣ ಅಹಂಕಾರ ಬರ್ಪುಂಡು ರೈಟ್. ಐಕೋಸ್ಕರ ಗಡಿಗೊರ ಕೆಲಸನ ಅಕಲ್ ಚೇಂಜ್ ಮಲ್ತೊಂದಿಪ್ಪೇರ್ ಬಿಕಾಸ್ ಅವು ಡಿಸೈರ್ ಬರ್ಪುಂಡು ನಮಕ್ ನಾವು ಐಟ್ ಉಂದಾವಡು ಐಂಚಾವಡು. ಸೊ ದೇ ಚೇಂಜ್ ಯುವರ್ ಆಕ್ಟಿವಿಟೀಸ್. ಐಕೋಸ್ಕರ ಸರ್ವಾನ್ ಪಾರ್ಥೋ ಮನೋಗತಾನ್ ಮನಸ್ಸು ಗೊಬ್ಬುಂಡ್ ನಮ್ಮೊಟ್ಟುಗ ಆತ್ಮನಿ ಏವ ಆತ್ಮನ ತುಷ್ಟ ಬಿ ಸ್ಯಾಟಿಸ್ಫೈಡ್ ತುಷ್ಟ ಪಂಡ ಸ್ಯಾಟಿಸ್ಫೈ ಆದುಪ್ಪು ಇನ್ ಸೆಲ್ಫ್ ಅಲೋನ್. ನಮಕ್ ಇನಿದಾದ ಖುಷಿ ದಾದ ಉಂಡು ಅವು ಬೇತೆ ಜನಕ್ಕಲ್ ಎಡ್ದಿಕ್ಕೊಂದುಂಡು ರೈಟ್. ಎಂಚ ಪಂಡ ಯಾನಿನಿ ಖುಷಿ ಟುಲ್ಲೆ ದಾಯ್ ಪಂಡ ಏರ ಎಂಕ್ ಏರ ಅಪ್ರಿಶಿಯೇಟ್ ಮಾಡ್ತಾರೆ. ಓಕೆ ಎಂಕ್ ಏರ ಅಪ್ರಿಶಿಯೇಟ್ ಮಾಡ್ದೇರಿ ಇನಿ ಐಕ್ಯಾನ್ ಮಸ್ತ್ ಖುಷಿ ಇಟ್ಟುಲ್ಲೆ ಇನಿ ಎಂಕ್ ದಾದ ಬೋಡಿತ್ತು ನಾವು ತಿಕ್ಕಂಡ್ ಐಕೋಸ್ಕರ ಅನ್ ಖುಷಿ ಇಟ್ಟುಲ್ಲೆ ಎಲ್ಲೆ ಎಂಕ್ ದಾದ ಬೋಡ್ ಅವ್ ತಿಕ್ಕುಜಿ ಯಾನ್ ದುಃಖ ಟುಪ್ಪೆ ಎಲ್ಲೆ ಏರೆಂಕ ಇನ್ಸಲ್ಟ್ ಮಲ್ಪೇರ್ ಏರೆಂಕ ದಾದ ಮಲ್ಪೇರ್ ಬಾಯ್ಡ್ ಬರ್ತಿನ ಪಂಡ್ಪೇರ್ ಎಂಕ್ ಬೇಜಾರ್ ಆಪುಂಡು. ಇನಿ ನಮ್ಮ ದಾದ ಒಂದು ಫೀಲಿಂಗ್ಸ್ ಉಂಡು ಅವು ಬೇತೆಕ್ಕಲ್ ನೆಟ್ ನಮಕ್ ಬರೋದುಂಡು ರೈಟ್. ಕೃಷ್ಣ ಬಂತ ನಂಚ ಬರಬಲ್ಲಿ ನಮಕ್ ಉಲಾಯ್ದು ನಮಕ್ ಸೆಲ್ಫ್ ಹ್ಯಾಪಿನೆಸ್ ಉಪ್ಪುಂಡು. ಅವು ಎಂಚ ಆಪುಂಡು ಭಗವಂತನ ಮಿತ್ತು ದಿವೋಡು ನಮ್ಮ ದಾದೊಂದು ಶ್ರದ್ಧೆ ಉಂಡು ಅವ್ ಭಗವಂತನ ಮಿತ್ತು ದಿವೋಡು ಅಪಗದಾದ ಆಪುಂಡು ಬೇತೆಕಲ್ ಪಂತಿನ ಆತ್ ನಮಕ್ ಇಫೆಕ್ಟ್ ಆಪುಜಿ ಬೇತೆಕಲ್ ದಾದಲ ಮಲ್ಪಡ್ ಆತ್ ಇಫೆಕ್ಟ್ ಆಪುಜಿ ಆಂಡ ನಮ್ಮನೆ ಸ್ವತ್ ಆಂಡ ನಮ್ಮ ಇತ್ತದಾದ ಮಲ್ಪುಂಡುಲ ಇನಿ ನಮ್ಮ ಫ್ಯಾಮಿಲಿ ನಮಕ್ ಖುಷಿ ಕೊರೊಂದುಂಡು ಎನ್ನ ಜೋಕುಲ್ ಎಂಗ್ ಖುಷಿ ಕೊರೊಂದುಂಡು ಎನ್ನ ಕಂಡನಿ ಇನಿ ಖುಷಿ ಕೊರೊಂದುಂಡು ಬೊಡದಿ ಇನಿ ಖುಷಿ ಕೊರೊಂದುಲ್ಲೆರ್ ವಿ ಆರ್ ಡಿಪೆಂಡಿಂಗ್ ಆನ್ ಅದರ್ಸ್ ಇನಿ ಖುಷಿಗೋಸ್ಕರ. ಆಂಡ ಕೃಷ್ಣ ಪನ್ಪೇರ್ ಅವು ಖುಷಿ ಎನ್ನ ಮಿತ್ತು ಪಾಡುದು ದಾದಾಪುಂಡು ಯಾನ್ ನಿಕ್ ಖುಷಿ ಕೊರಪ ಆಧ್ಯಾತ್ಮಿಕ ಸುಖ ಅವು ಟ್ರಾನ್ಸ್ಡೆಂಟಲ್ ಕಾನ್ಶಿಯಸ್ನೆಸ್ ಪ್ಯೂರ್ ಟ್ರಾನ್ಸ್ಡೆಂಟಲ್ ಕಾನ್ಶಿಯಸ್ನೆಸ್. ಅದಕ್ಕೋಸ್ಕರ ಉಂದು ಏರು ಮುಲ್ಪ ಏರುಂದು who is this? ಪ್ರಹ್ಲಾದ್ ಮಹಾರಾಜ್. Very good. Prahlad Maharaj. Yes, Prahlad Maharaj. Yes, mute ಮಾಡ್ಕೊಳ್ಳೆ. ದಾಯಗ್ ಆತ ಶ್ರೇಷ್ಠ ಎಂಚಿನ ಒಂಜಿ ಕ್ವಾಲಿಟಿ ತುಚ್ಪಾಯರಾರು ಭಕ್ತಿ ಭಕ್ತಿ ಅಂದ್ ಆರ್ನ ಪೊಪ್ಪದಾದ ಮಲ್ತೊಂದಿತ್ತೀರ ಆರೆಗ್ ಹಿಂಸೆ ಎಫೆಕ್ಟ್ ಬೂರ್ಣ ಆರ್ನ ಒಂಜಿ ಭಕ್ತಿಗೆ ಎಫೆಕ್ಟ್ ಆಂಡವು ಇಜ್ಜಿ ಜಿ ದಟ್ಸ್ ವಾಟ್ ನಮ್ಮ ಇನಿ ಈವನ್ ನಮ್ಮ ಭಕ್ತಿಡ್ಲ ಬರ್ತಾ ಈ ಬುಕ್ಕಲ್ಲ ಅಂಚನೆ ನಮ್ಮ ಇನಿ ಭಕ್ತಿಡ್ ಬರೋದಿಲ್ಲ ದಾಯ ಪಂಡ ದಾದ ನಮಕ್ ತಿಕ್ಕೊಂದುಂಡು ರಿಸಲ್ಟ್ ತಿಕ್ಕೊಂದುಂಡು ಎಡ್ಡೆ ರಿಸಲ್ಟ್ ತಿಕ್ಕೊಂದುಂಡು ಮನಸ್ಸುಡು ಶಾಂತಿ ತಿಕ್ಕೊಂದುಂಡು ವೈಷ್ಣವನ ಕುಲ ಸಂಘ ತಿಕ್ಕೊಂದುಂಡು ಅದಕ್ಕೋಸ್ಕರ ಮ್ಯೂಟ್ ಅಲ್ಲವರ ಓಕೆ ಇಟ್ಸ್ ಕ್ರಿಯೇಟಿಂಗ್ ಡಿಸ್ಟರ್ಬೆನ್ಸ್. ಓಕೆ ಎಸ್
ಇನಿ ನಮಕ್ ದಾದ ಒಂಜಿ ಸುಖ ತಿಕ್ಕೊಂದುಂಡು ಅವು ಈವನ್ ಡಿವೋಷನಲ್ ಸರ್ವಿಸ್ ಇಡ್ಲ ದಾಯ ಪಂಡ ಏರ ಒಂಜಿ ನಮಕ್ ಖುಷಿ ಕೊರೊಂದುಲ್ಲೆರ್ ಐಕೋಸ್ಕರ ಆಂಡ ರಿಯಾಲಿಟಿ ಎಂಚ ಪಂಡ ಎಲ್ಲೇ ಇರಾಂಡಲ ಅವ್ ಸೇಮ್ ಜನ ನಮಕ್ ದೂರ ಮಲ್ತಂಡ ಎಂಕ್ ಭಕ್ತಿಲ ಬೊಡ್ಚಿ ದಾಲ ಬೊಡ್ಚಿ ಅಂದ ನಮ ಪೋಪ ರೈಟ್. ಸೊ ನಮ ಇನ್ನನಲ ನಿಯೋಫೈಟ್ಸ್ ಆಂಡ ಪ್ರಹ್ಲಾದ್ ಮಹಾರಾಜ್ ಅಂತೋಲೆ ಅರೆಗ್ ರಿಸಲ್ಟ್ ತಿಕ್ಕೊಂದಿಜ್ಜಿ ಕೃಷ್ಣ ತಿಕ್ಕೊಂದಿಜ್ಜರ ಅರೆಗ್ ಆಂಡಲ ಹಿ ವಾಸ್ ಸೋ ಡಿಟರ್ಮೈಂಡ್ ಆರ್ ಫುಲ್ ಸ್ಯಾಟಿಸ್ಫ್ಯಾಕ್ಷನ್ ಅರೆಗ್ ಖುಷಿ ದುಃಖ ಪಿದಾಡ್ ತಿಕ್ಕೊಂದಿಜ್ಜಿ ಆರ್ನ ಪೊಪ್ಪ ಅರೆಗ್ ಮರ್ಡರ್ ಮಲ್ಪೇರ್ ಅಂಚೆ ಇಂಚ ಪಂಪೇರ್ ಆಂಡ ಈಸ್ ನಾಟ್ ಇಫೆಕ್ಟೆಡ್ ಅರೆಗ್ ಇಫೆಕ್ಟ್ ಆವೊಂದಿಜ್ಜಿ ಅಲ್ ಅವು. ಸೊ ಐಕೋಸ್ಕರ ಮುಲ್ಪ ಕೃಷ್ಣ ಪನೊಂದುಲ್ಲೆರ್. ಸೊ ಬೇತಕ್ಲ ಒಂಜಿ ರಿಸಲ್ಟ್ ನಮಕ್ ದಾದ ಒಂಜಿ ತಿಕ್ಕೊಂದುಂಡು ದಟ್ ಈಸ್ ನಾಟ್ ಇಂಪಾರ್ಟೆಂಟ್. ನಮಕ್ ಉಲಾಯ್ದು ಓ ಮೋಟಿವೇಶನ್ ಕೊರೊಂದುಂಡು ಯಾನ್ ಭಕ್ತಿ ಮಲ್ಪೋಡು ಅಂಡ ಎಂಕ್ ದಾದ ಒಂಜಿ ಮೋಟಿವೇಟ್ ಮಲ್ತೊಂದುಂಡು ಉಲಾಯ್ಡ್ದು ಇನಿ ನಮಕ್ ಪಿದಾ ಹಿಡ್ದು ಮೋಟಿವೇಶನ್ ತಿಕ್ಕೊಂದುಂಡು. ಕೃಷ್ಣ ಪನ್ಪೇರ್ ಪಿದಾ ಹಿಡ್ದು ಇನಿ ಮೋಟಿವೇಶನ್ ತಿಕ್ಕೊಂಡು ಎಲ್ಲೆ ಡಿಮೋಟಿವೇಶನ್ ತಿಕ್ಕೊಂಡು ಅಂಡ್ ಉಲಾಯ್ಡ್ದು ಅವು ಜಪ ಮಲ್ಪುನಾಗ ಕರೆಕ್ಟ್ ಆದ್ ಬ್ರಹ್ಮ ಮುಹೂರ್ತಗ್ಲದ್ ನಮ್ಮ ಜಪ ಮಲ್ಪುನಾಗ ದಾದೊಂಜಿ ಸ್ಟ್ರೆಂತ್ ತಿಕ್ಕೊಂಡತೆ ಅವ್ ನಮ್ಮ ಭಕ್ತಿ ಯೋಗಡ್ ನಮಗ್ ದುಂಬು ಲೆತ್ತೊಂದು ಹೋಗ್ಕೊಂಡು ನಿಜಿಂದ ಅಲ್ಪನೆ ಒಪ್ಪ ನಮ್ಮ ಅದಕ್ಕೋಸ್ಕರ ಕೃಷ್ಣ ಮನೊಂದುಲ್ಲೆರ್. ಇವನ್ ಪ್ರಭುಪಾದ್ ಪ್ರಭುಪಾದ್ಗೆ ಏತ್ ಕಷ್ಟ ಅಂಡ್ ಇಸ್ಕಾನ್ ಮಲ್ಪೊಡ ಅಂಡ್ ಆಯ್ತು ದುಂಬು ಏತ್ ಕಷ್ಟ ಅಂಡ್ ಅವ್ನ ಖುದ್ ಫ್ಯಾಮಿಲಿ ಯಾರೆಗ್ ಸಪೋರ್ಟ್ ಮಲ್ತೊಂದು ಇತ್ತೇಜಿ ಆಯ್ತ ಬೊಕ್ಕ ಆಂಡ್ ಪಿದಾಯ್ ಪೋಯರ್ ಅಲ್ಪ ಪೋದ್ಲ ಅಮೇರಿಕಾಡ್ ಆತ್ ಈಸಿ ಇಜ್ಜಿ. ಇಟ್ಸ್ ನಾಟ್ ಸೊ ಈಸಿ ಅಲ್ಪ ಇಂಚ ಪಂಡ ಈ ಪರ್ಮಿಷನ್ ಕೇನಂದ್ ಏರ್ನಾಂಡಲ ಇಲ್ಲಾಕ್ ಪೋಂಡ ಡೈರೆಕ್ಟ್ ಗನ್ ಎತ್ತಿ ಶೂಟ್ ಮಲ್ಪೇರ್ ಪ್ರತಿಯೊಂಜಿ ಇಲ್ಲಡೊಂಜೊಂಜಿ ಗನ್ ಅಮೇರಿಕಾಡ್. ಸೊ ಆತ್ ಒಂಜಿ ಪ್ರಾಬ್ಲಮ್ಸ್ ಉಂಡ್ ಅಲ್ಪ ಅಂಚಿನ ಒಂಜಿ ಜಾಗಡ್ ಆರ್ಬೋದು ಫುಲ್ ಕೃಷ್ಣ ಕಾನ್ಶಿಯಸ್ನೆಸ್ ಉಂದು ಮಲ್ಪೊಡಾಂಡ ಆತ್ ಈಸಿ ಇತ್ತಿಜಿ. ಇತ್ತದಾದ ಆರೊಂಜಿ ರಾಧಾ ದಾಮೋದರ್ ಟೆಂಪಲ್ ಬೃಂದಾವನ ಅಲ್ಪ ಎಲ್ಲಿಯ ಒಂಜಿ ಕೋಣೆ ಉಂಡು ಎಲ್ಲಿಯ ಕೋಣೆ ಅಲ್ಪ ಪ್ರಭುಪಾದ್ ಅಂತಂದಿತ್ತೆ ಎಲ್ಲಿಯ ಪಂಡ ಜಸ್ಟ್ ಒಂಜಿ ಅವು ಇಡಡ್ದು ಇಂಚಿ ಆತೆ ಜಸ್ಟ್ ಒಂಜಿ ಸ್ಮಾಲ್ ರೆಕ್ಟಾಂಗಲ್ ಲೆಕ್ಕ ಅವು ರೂಮ್ ಆತೆ ಎಲ್ಲಿಯ ರೂಮ್ ಅಲ್ಪ ಆರಂತದ ಭಾಗವತಂ ಪುಸ್ತಕ ಮಾತ ಬರ ಒಂದು ಪಿಕ್ಚರ್ ಆರ್ ಎಸ್ಟಾಬ್ಲಿಷ್ ಮಲ್ತ್ ಇಸ್ಕಾನ್ ಎಸ್ಟಾಬ್ಲಿಷ್ ಮಲ್ತ್ ಕುಡವರ ವೃಂದಾವನಗ್ ಬರ್ತೇರ್. ಸಿಂಪಲ್ ಆದ ಜೀವನ ಒಂದು ದಾದ ಒಂಜಿ ಗ್ಲಾಸ್ ಪ್ಲೇಟ್ ಉಂಡು ಅವು ಐತ ಬೊಕ್ಕ ಆರ್ನ ಒಂಜಿ ಡಿಸೈಪಲ್ ಅಕ್ಲೆ ಕೊರ್ನಿ ಗಿಫ್ಟ್ ಆದ್ ಕೊರ್ನಿ ಅವು ಇತ್ತುಜಿ ಪ್ರಭುಪಾದ ದುಂಬು ಒಂದು ಐತ ಬೊಕ್ಕದ ಪಿಕ್ಚರ್ಸ್ ಐತ ದುಂಬು ಪ್ರಭುಪಾದ ದಾಲ ಇತ್ತಿಜಿ ಜಸ್ಟ್ ಒಂಜಿ ಪ್ಲೇಟ್ ಇತ್ತಂಡ ಆಂಡಲ ಆರ್ತೂಲೆ ಆರ್ ಓವೆ ಸಿಚುವೇಶನ್ ಎಲ್ಲೆ ಇಸ್ಕೊಂಡ್ ಪೋಂಡು ಅಂದ್ ಇತ್ತಿಂಡಲ ಆರ್ ದಾಲ ಡಿಫ್ರೆನ್ಸ್ ಇಜ್ಜಾರಡ ಈಸ್ ಲೈಕ್ ಆರ್ ಒಂಜಿ ಜಲದೂತ ಡುಪ್ಪುನಾಗ ಶಿಪ್ ಡುಪ್ಪುನಾಗ ಒಂಜಿ ಪದ್ಯ ಬರಪೇರ ಅಂಚ ಅಲ್ಪ ಆರ್ ಬರಪೇರ ಎಂಚ ಪಂಡ ಎನ್ನನ ಈ ಡ್ಯಾನ್ಸ್ ಮಲ್ಪಲ ಕೃಷ್ಣ ಈರ್ನ ಒಂಜಿ ಯಾನ್ ಪಪ್ಪೆಟ್ ಗೊಂಬೆ ಲೆಕ್ಕ ಈರೆಂಚ ಪನ್ಪರ ಅಂಚ ಯಾನ್ ಕೆಲಸ ಮಲ್ಪ ಈ ಪೋದು ನರಕಗ್ ಪೋಪಂಡ ಯಾನ್ ರೆಡಿ ಇಲ್ಲ ಸ್ವರ್ಗಗ್ ಪೋಪಂಡ ಯಾನ್ ರೆಡಿ ಇಲ್ಲ ಐ ಆಮ್ ರೆಡಿ ಟು ಗೋ ಎನಿವೇರ್ ಈ ಗೋಲೋಕ ಬಲ ಅಂತ ಪಂಡಲ ಯಾನ್ ರೆಡಿ ಇಲ್ಲ ಅಂಚಿನ ಒಂಜಿ ಡಿವೋಷನಲ್ ಸರ್ವಿಸ್ ಇನ್ಸೈಡ್ ಅವು ಬರ್ಪುನ ಆತ್ ಈಸಿ ಇಜ್ಜಿ. ಸೊ ದಟ್ಸ್ ವೈ ನಮ್ಮ ಆಬ್ವಿಯಸ್ಲಿ ಏರಂಡಲ ಬತ್ತೆ ನಮ್ಮ ಡಿವೋಷನಲ್ ಸರ್ವಿಸ್ ಮಲ್ತಂದಿಲ್ಲ ಏರಂಡಲ ಬತ್ತೆ ನಮ್ಮ ಕಿರಿಕಿರಿ ಮಲ್ತನ ನಮಕ್ ಚೂರ್ ಕಿರಿಕಿರಿ ಅಂಡ ಆಪುಜಿ ನಮ್ಮ ಅಲ್ಪನೆ ಗೊತ್ತಾಪುಂಡು ಏತ್ ಭಕ್ತಿ ಉಂಡು ನಮಕ್ ಎಲ್ಲೆ ದಾದಂಡಲ ಮತ್ತೆ ಈ ರಂಚ ಇಂಚ ಅಂದ್ ಪಂಡ ನಮಕ್ ಕೃಷ್ಣಲ ಬಡ್ಚಿ ದಾಲ ಬಡ್ಚಿ ಇಸ್ಕಾನ್ಲ ಬಡ್ಚಿ ಸೀದಾ ಪೋಪ. ಸೊ ಅಪ್ಪಗ ಗೊತ್ತಾಪುಂಡು ನಮ್ಮ ಏತ್ ಡಿವೋಷನಲ್ ಸರ್ವಿಸ್ ದುಂಬು ಬೈದ ಹೌ ಮಚ್ ವಿ ಹ್ಯಾವ್ ಟು ಟಾಲರೇಟ್ ನಮಕ್ ಸಹನಶೀಲತೆ ಏತುಂಡು ಅಂದ್ರೆ ನಮಕ್ ಅಪ್ಪಗ ಗೊತ್ತಾಪುಂಡು ಏರಾಂಡಲ ಚೂರ್ ಅಂಚಿಂಚಿ ಪಂಡ ಸೀದಾ ಬುಡ್ದು ಪೋಪುಂಡು ದಟ್ಸ್ ನಾಟ್ ಅ ಡಿವೋಟಿ. ಡಿವೋಟಿ ಪಂಡ ಮಾತ ಒಂದ್ ಸಿಚುವೇಶನ್ ಅರ್ಥ ಮಲ್ಪುನ ಅದಕ್ಕೋಸ್ಕರ ಟ್ರಾನ್ಸ್ಜೆಂಡರ್ ಕಾನ್ಶಿಯಸ್ನೆಸ್ ಆಧ್ಯಾತ್ಮಿಕ ಪ್ರಜ್ಞೆ ಅಂತ ಕೃಷ್ಣ ಪಂತರ್ ನಮ್ಮ ಒಂದು ಭೌತಿಕ ಪ್ರಜ್ಞೆಡೆ ಉಲ್ಲ ಇತ್ತಲ್ಲ ಇತ್ತೆ how can supposedly harmless contamination turn into incessant lust anger and cause one's fall down. ಇತ್ತ ಒಂದೇನ್ ಯಾನ್ ಪಂಡ ಆಧ್ಯಾತ್ಮಿಕ ಪ್ರಗತಿ ಕೆಲವೇರು ಆಧ್ಯಾತ್ಮಿಕ ಪ್ರಗತಿ ಅತಿ ತೀರ್ತು ಬರೋಂದಲ್ಲೇ ಪಂಡ ಕೋಪ ಬರ್ತ ಐತ ಬೊಕ್ಕ ಲಸ್ಟ್ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮಾತ್ಸರ್ಯ ಬರೋಂದಲ್ಲ ಅವೆಂಚ ಕೃಷ್ಣ ಬಂತಾರೆ
ಧ್ಯಾಯತೋ ವಿಷಯ ಪುಂಸ ಸಂಗಸ್ತೇಷು ಉಪಜಾಯತೆ ಸಂಗಾತ್ ಸಂಜಾಯತೆ ಕಾಮಾತ್ ಕಾಮಾತ್ ಕ್ರೋಧ ವಿಜಾಯತೆ. ಕೃಷ್ಣ ಅಂತಾರೆ ಧ್ಯಾಯತೋ ವಿಷಯ ಪುಂಸ. ರೆಡ್ ಶ್ಲೋಕ ಒಂದು ಕನೆಕ್ಟೆಡ್ ಒಂದು ಬುಕ್ ಶ್ಲೋಕ. ಕೃಷ್ಣ ಅಂತಾರೆ ಧ್ಯಾಯತೋ ವಿಷಯ ಪುಂಸ ಅಂಡ ನಮ್ಮ ಒಂಜಿ ವಿಷಯದ ಬಗ್ಗೆ ಥಿಂಕ್ ಮಲ್ತೊಂದು ಪುನಾಗ ಓ ಯಾನ್ ಅಂಚಾವುಡು ಇಂಚಾವುಡು ಅಂತ ಥಿಂಕ್ ಮಲ್ತನ ಐತ ಬೊಕ್ಕ ಅವ್ ತಿಕ್ಕಂಡು ನಮಕ್ಕ ಸಂಗಾತ್ ಸಂಜಾಯತೆ ಕಾಮ ಐತ ಬೊಕ್ಕ ಸಂಗಸ್ತೇಷು ಉಪಜಾಯತೆ. ಅಲ್ಪ ಒಂಜಿ ಪಿಕ್ಚರ್ ಉಂಡು ಅವೇನೆ ತೋಲೆ ಒಂಜಿ ಆಣ್ ಪೊಣ್ಣುಗ್ ನಾಡೊಂದು ಉಪ್ಪುಂಡು ಅತ್ತೆ ಒಂಜಿ ಯೌವನ ಬತ್ತಿ ಕೂಡ್ಲೆ ಪೊಣ್ಣುಗು ನಾಡುನ ಇಜ ಪೊಣ್ಣು ಆಣಗ್ ನಾಡುನ ರೈಟ್. ಅವು ಮೆಂಟಾಲಿಟಿ ಉಂಡು ಜನಕಲ್ ನಮ್ಮ ಪಿದಾಯ್ತುನಾಗ ಅಂಚನೆ. ಕಾಲೇಜ್ಗ್ ಪೋತು ಜನಕಲ್ ಕಲ್ಪುನ ಕಮ್ಮಿ, ಪೊಣ್ಣು ಬೊಕ್ಕ ಆಣಗ್ ನಾಡುನ ಜಾಸ್ತಿ. ಬಿಕಾಸ್ ಅವು ಯೌವನ ಪ್ರಾಯ ಅಂಚನೆ. ಅವು ಯೌವನ ಪ್ರಾಯ ಪಂಡ ನಾಡುನ ಇತ್ತೆ ಬೋಡು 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 ಕೊಡು ಎಂಕ್ ಪೊಣ್ಣು ಬೋಡು ಪೊಣ್ಣು ಬೋಡು ಪೊಣ್ಣು ಬೋಡು ಅಂತ ಆಪುಂಡು. ಪೊಣ್ಣುಗ್ ಆಣುಬೋಡು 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 ದೇ ಆರ್ ಧ್ಯಾಯತ್ತು. ಅವು ಧ್ಯಾನ ಮಲ್ತೊಂದುಲ್ಲೆ ಒಯ್ತ ಬಗ್ಗೆ ಧ್ಯಾನ ಮಲ್ತೊಂದುಲ್ಲೆ. ಪೊಣ್ಣುದ ಬಗ್ಗೆ ಆಣದ ಬಗ್ಗೆ ಧ್ಯಾನ ಮಲ್ತೊಂದುಲ್ಲೆ. ಇತ್ತದಾದ ಹಾಕೊಂಡು ಸಂಗಸ್ತೇಷು ಬಗ್ಗೆ ಇತ್ತೆ ಪೊಣ್ಣು ತಿಕ್ಕುಂಡು ಒಂಜಿ ತಿಕ್ಕಂಡು ಆಣ್ ತಿಕ್ಕಂಡು ತಿಕ್ಕಂಡು ಸೋ ಹ್ಯಾಪಿ. ಸಂಗಸ್ತೇಷು ಉಪಜಾಯತೆ ಎಂಕಾಯ್ತ ಸಂಘ ಮಲ್ಪೊಡು ಎಂಕ ನೊಟ್ಟಿಗೆ ಒಪ್ಪೊಡು ಮೊಲ್ನೊಟ್ಟಿಗೆ ಒಪ್ಪೊಡು ಪಂಪಿನ ಒಂಜಿ ಆಸ್ತೆ. ಐತ ಬೊಕ್ಕ ಸಂಗಾತ್ ಸಂಜಾಯತೆ ಕಾಮ ಅಲ್ಪ ಕಾಮ ಜನ್ಮಗೆ ಎತ್ತುಂಡು ಗೇಪಲ ಆರ್ನೊಟ್ಟಿಗೆ ಒಪ್ಪೊಡು ಏಪಲ ಮೊಲ್ನೊಟ್ಟಿಗೆ ಒಪ್ಪೊಡು ಪಂಪಿನ. ಐತ ಬೊಕ್ಕ ಕಾಮಾತ್ ಕ್ರೋಧ ಬೀಜಾಯತೆ. ಅವ್ ತಿಕ್ಕಿಜಿಂಡ ಒಂಜಿ ದಿನದಾದ ಪುಣ ಹಿಂಗ್ ಬೊಡ್ಚಿ ಅಂತ ಪನ್ಪ ಹಿಂಗ್ ಬೊಡ್ಚಿ ಪನ್ನಾಗ ಕಾಮಾತ್ ಕ್ರೋಧ ಬೀಜಾಯತೆ ಕೋಪ ಬರ್ಕೊಂಡು ಇಜಿಂದ ದಾದ ಯಾನ್ ಪನ್ಪಿನ ಅವ್ ಕೇಂದ್ರಜಿ ಆರ್ ಕೇಂದ್ರಜಿ ಮೂಲ್ ಕೇಂದ್ರಜಾರ್ ಕೋಪ ಕಾಮಾತ್ ಕೋಪ ವಿಚಾಯತೆ ಕೋಪದ ಬೀಜ ತಿಕ್ಕೊಂಡು. ಐತ ಬೊಕ್ಕ ಕ್ರೋಧಾತ್ ಭವತಿ ಸಮೋಹ. ಕೋಪ ಬಂದಾಗ ಮನಸ್ಸು ಕೆಲಸ ಬುದ್ಧಿ ಕೆಲಸ ಮಲ್ಪುಜಿ. ಕೋಪ ಬಂದಾಗ ಬಾಯಿ ಜಾಸ್ತಿ ಕೆಲಸ ಮಲ್ಪುಂಡು. ಸಮೋಹ ದಾದ ಸರಿ ದಾದ ತಪ್ಪು ಅಂದ್ ಗೊತ್ತಾಪುಜಿ. ಸಮೋಹ ಸ್ಮೃತಿ ವಿಭ್ರಮ ಮೆಮೊರಿ ಲಾಸ್ ಹಾಕೊಂಡು ಅಕಲ್ ಮಲ್ತಿನ ಎಡ್ಡೆ ಕಾರ್ಯ ಮಾತ ಮದೆತ್ ಹೋಗ್ಕೊಂಡು ಸ್ಮೃತಿ ಭ್ರಮದ್ ಬುದ್ಧಿನಾಶ ಹಾಕೊಂಡು ನಮ್ಮ ಮಾತ ತೂಪ ಆಸಿಡ್ ಅಟ್ಯಾಕ್ ಸೂಸೈಡ್ ಅವ್ ಮಾತ ಬುದ್ಧಿನಾಶ ಕೋಪ ಬತ್ತ ಅಕ್ಲೆ ಬೋಡಿತ್ತಂಡು ತಿಕ್ಕಿಜಿ ತಿಕ್ಕಿಜಾಲ ಇಂಕ್ ಮುಂಬೆ ತಿಕ್ಕಿಜಿ ಡನ್ ಸೂಸೈಡ್ ಆಸಿಡ್ ಅಟ್ಯಾಕ್ ವಿಷದೆಪ್ಪುನ ಅವ್ ಮಾತ ಶುರು ಹಾಕೊಂಡು ನಿಜಿಂಡ ಅವ್ ಪಾರ್ಟ್ನರ್ ಕೆರ್ಪುನ ಬೇತಕ್ಲೆ ಮದ ಕೆರ್ದು ಬಿಡ್ಪೆ ಪಂಪಿನ. ಬುದ್ಧಿನಾಶ ಪ್ರಣಶ್ಯತಿ ನರಕ ಕೋಪೆರಕಲ್. ಒಂದು ಒಂಜಿ ಎಕ್ಸಾಂಪಲ್ ಅನ್ಕೊಂಡು ಗೊತ್ತಾಣ ಕೆಲವರದಾದ ಹಾಕೊಂಡು ಒಂದು ಒಂಜಿ ಎಕ್ಸಾಂಪಲ್ ಕೆಲವರ ನಮ್ಮ ಬೇತೆ ಬೇತೆ ಆಸೆ ಉಪ್ಪುಂಡು ಟ್ರಾಫಿ ಬೋರ್ಡು ಎಂಕ್ ಫೇಮಸ್ ಆವಡ್ ಎಂಕ್ ಟ್ರಾಫಿ ಬೋರ್ಡು ಪಂಪಿನ ಧ್ಯಾನ ಉಪ್ಪುಂಡು. ಐತ ಬೊಕ್ಕ ಅವು ಐ ಬೊಕ್ಕ ಅವ್ ತಿಕ್ಕೊಂಡು ಒಂಜಿ ದಿನ ಓ ಐತ ಬೊಕ್ಕ ಈಗ ಜಾಸ್ತಿ ಬೋರ್ಡು ಎಂಕ್ ಫೇಮಸ್ ಆವಡ್ ಒಂಜಿ ದಿನ ಒಂಜಿ ತಪ್ಪಂಡ್ ಜನಕಲ್ ಪಂಪರ್ ಈ ಅಂಚನ ಇಂಚನ ಅಂತ ಪಂಡಿ ಕೂಡ್ಲೆ ಕೋಪ ಬರ್ಪುಂಡು. ಕೋಪ ಬತ್ತಿ ಬೊಕ್ಕ ಸಮೋಹ ಬುದ್ಧಿನಾಶ ಪ್ರಣಶ್ಯ ತಿರ್ತು ಬುರ್ರೆ. ಸೊ ದಟ್ಸ್ ಹೌ ಒಂದು ಭೌತಿಕ ಜಗತ್ ಒಂದು ಮಾಯಾದೇವಿ ಅಂಚನೆ. ಸೊ ಇನ್ ದ ಫಸ್ಟ್ ನಮಗ್ ಸ್ಟಾರ್ಟಿಂಗ್ ಹಿಡ್ದೆ ಧ್ಯಾನ ಮಲ್ಪುನಾಗನೆ ನಮಗ್ ಗೊತ್ತು ಕೂಡ ಸರಿಯಾ ತಪ್ಪ ಅಂತ. ಎನ್ನ ಜೀವನ ಐಕೋಸ್ಕರನ ನಿಜ ಯಾನ್ ಕೃಷ್ಣನ ಮಿತ್ತು ಧ್ಯಾನ ಮಲ್ತಂಡ ಮಿತ್ತು ಪೋಪ ಶ್ರದ್ಧಾ ಸಾಧು ಸಂಘ ಭಜನ ಕ್ರಿಯಾ ಅನರ್ಥ ನಿವೃತ್ತಿ ನಿಷ್ಠಾ ರುಚಿ ಆಸಕ್ತಿ ಭಾವ ಪ್ರೇಮ ಮಿತ್ತು ಪೋಪ ಯಾನ್ ಕೃಷ್ಣನ ಮಿತ್ತು ಧ್ಯಾನ ದೀತಂಡ ಭೌತಿಕದ ಮಿತ್ತು ಧ್ಯಾನ ದೀತನ ಧ್ಯಾಯತೋ ವಿಷಯ ಪುಂಸ್ತ ಸಂಗಸ್ತೇಷು ಉಪಜಾಯತೆ ಸಂಗ ಸಂಜಾಯತೆ ಕಾಮ ಕ್ರೋಧ ವಿಜಾಯತೆ ತಿರ್ತು ಬರ್ಪ ನಮ್ಮ. ಸೊ ನಮಗ್ ಗೊತ್ತಾಡು ಏರ್ನ ಮಿತ್ತು ನಮ್ಮ ಧ್ಯಾನ ಮಲ್ಕೊಡು ಭಗವಂತನ ಮಿತ್ತ ಒಂದು ಭೌತಿಕ ಜಗತ್ತದ ಮಿತ್ತ. ಸೊ ಅಂಚ ಒಂಜಿ ಲ್ಯಾಡರ್ ಮಿತ್ತುಂಡು ಒಂಜಿ ಸರ್ಪ ತಿರ್ತು ಬರ್ಪ ನಮ್ಮ ಸ್ನೇಕ್ ಅಂಡ್ ಲ್ಯಾಡರ್ ಗೊಬ್ಬುನಾಗತ್ತೆ 99 ಒಂಜಿ ಮಲ್ಲ ಒಂಜಿ ಸರ್ಪ ಉಪ್ಪುಂಡು ಅವದೆತ್ ನಮ್ಮ ರೆಡ್ನೆತ್ತ ನಂಬರ್ ಪಾಡು ಅಂಚ ವಿ ಶುಡ್ ಬಿ ವೆರಿ ಕೇರ್ಫುಲ್. ಸ್ಟಾರ್ಟಿಂಗ್ ಅವ್ ದಾದ ಮನಸ್ಸುಡು ಬರ್ಪುಂಡತ್ತೆ ಅಪ್ಪಗನೆ ನಮಗ್ ಗೊತ್ತಾಡು ಸರಿಯಾ ತಪ್ಪ ಅಂತ. ಐತ ಬೊಕ್ಕ ಐತ ಮಿತ್ತು ಧ್ಯಾನ ಮಲ್ಪುಲೆ ಇಂಕ ಒಂಜಿ ಯಾನ್ ಪಂಡ ಇಂಕ್ ಪೊಣ್ಣುದ ಮಿತ್ತು ಧ್ಯಾನ ಬರನು ನಾವು ಸರಿಯಾ ತಪ್ಪ ನಮ್ಮ ದಾಯಪಂಡ ಯಾನ್ ಯಂಗ್ಸ್ಟರ್ ಇಂಕ ಐತ ಬಗ್ಗೆ ಏನ ಫ್ರೆಂಡ್ಸ್ ಮಾತು ತೂಪೇನ ಐಕೋಸ್ಕರ ಹಿಂಗ್ ನೆನ ಬರ್ಪುಂಡು ಅಕಲ್ ದೇ ಡೋಂಟ್ ಥಿಂಕ್ ಅಕಲ್ ಸ್ಟಾರ್ಟಿಂಗ್ ಥಿಂಕ್ ಮಲ್ಪುಜಿ ಐತ ಬೊಕ್ಕ ಅಕಲ್ ಬ್ರೇಕಪ್ ಆನಾಗ ಐತ ಬೊಕ್ಕ ಬುಲ್ಪೆರೆ ಸ್ಟಾರ್ಟ್ ಮಾಡ್ತಾರೆ. ಸೊ ಸ್ಟಾರ್ಟಿಂಗ್ ಹಿಡ್ದೆ ಅವೆನ್ ದೆತ್ತು ತೀರ್ತು ಪಾಡ್ಲೆ
ಎಂಕ್ ಒರ್ಚಿ ಎಂಕ್ ಫೇಮಸ್ ಆವಡ್ ಎಂಕ್ ಟ್ರಾಫಿ ಬೋರ್ಡ್ ಆಣೆ ಟ್ರಾಫಿಗೋಸ್ಕರ ಜೀವನ ಮಲ್ತೊಂದುಲ್ಲೆನಾ ತೀರ್ಥ ಪಾಡೋಡು ನಮ್ಮ. ಸೊ ಫ್ರಮ್ ದ ಬಿಗಿನಿಂಗ್ ನಮ್ಮ ತೀರ್ಥ ಪಾಡೋದು. ಆಬ್ಜೆಕ್ಟ್ ಅಟ್ಯಾಚ್ಮೆಂಟ್, ಐತ ಬೊಕ್ಕ ಅಟ್ಯಾಚ್ಮೆಂಟ್ ಲಸ್ಟ್, ಕಾಮ, ಕಾಮದಿಂದ ಕ್ರೋಧ, ಐತ ಬೊಕ್ಕ ಡಿಲ್ಯೂಷನ್ ಬೊಕ್ಕ bewilderment of memory, ಬೊಕ್ಕ loss of intelligence, ಬೊಕ್ಕ ತೀರ್ಥ ನಮ್ಮ. ಓಕೆ ಅದಕ್ಕೋಸ್ಕರ ಮುಲ್ಪ ನಮ್ಮ ಐನ್ ಆನ್ಸರ್ಸ್ ತೂಯ ಬೊಕ್ಕ ಲಾಸ್ಟ್ ಗೆ ನಮ್ಮ ಒಂದೆಲ್ಲ ತೂಯವು ಸ್ಥಿತ ಪ್ರಜ್ಞ ಏರ್ ಅವು ಪ್ರಹ್ಲಾದ್ ಮಹಾರಾಜ್ ನಮಗೆ ಎಕ್ಸಾಂಪಲ್ ನಮ್ಮ ತೂತ. ಓಕೆ ಹರೇ ಕೃಷ್ಣ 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 ಹರೇ ಹರೇ, ಹರೇ ರಾಮ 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 ಹರೇ ಹರೇ, ಹರೇ ಕೃಷ್ಣ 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 ಹರೇ ಹರೇ, ಹರೇ ರಾಮ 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 ಹರೇ ಹರೇ. ಹರೇ ಕೃಷ್ಣ. ಎರೆ ಗಂಡಲ್ ಏನಿತ್ತ ಪ್ರಶ್ನೆ ಉಂಡ?